ಇನಿ ಯಾನು ಸ್ಪೆಷಲ್ ಅದು ನಿಕ್ಲೆಗೋಸ್ಕರ ಫುಲ್ಲುದು ಯಾನು ವಿಡಿಯೋ ಮಂತೊಂದುಲ್ಲೆ ಸೊ ಇನಿಲ್ಲ ಯಾನು ನಿಕ್ಲೆಗ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಪಂಡ ಇನಿ ಯಾನು ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೆ ಅಂಚೆನ ಒಂಜಿ ಸ್ವಿಚ್ ಕೋಡುಲ ಕೊರೊಂದುಲ್ಲೆ ಎಂಕ್ ಹೈಯೆಸ್ಟ್ ಇನ್ಸ್ಟಾಗ್ರಾಮ್ ಬರ್ಪಿನಿ ಟೀನೇಜರ್ ನಕುಲೆ ಪೊಣ್ಣುಲು ಮ್ಯಾರೇಜ್ ಆವೊಂದಿನಕುಲು ಸಿಂಗಲ್ ಉಲ್ಲೆರ್ ಅಕುಲು ಅಕ್ಕ ಎಂಕ್ಲೆಗ್ ಒಂದು ಮ್ಯಾರೇಜ್ ಆಯರೆ ಒಂಜಿ ಪ್ರಪೋಸಲ್ ಬರ್ಪುಲಕ ಪಂದ್ ಕೊರ್ಲೆ ಸ್ವಿಚ್ ಕೋಡು ಅಂಚೆನೆ ಎಂಕ್ಲ ಒಂಜಿ ಪಂಡ ಎಂಕ್ಲ ಒಂಜಿ ಪ್ರೀತಿ ಮನ್ಪಿನ ಆಣನೇ ಒಂಜಿ ಆಪುಲಕ ಪಂದ್ ಕೊರ್ಲೆ ಪೂರ ಪನ್ಪೆರ್ ಹೈಯೆಸ್ಟ್ ರಿಕ್ವೆಸ್ಟ್ ಅವೇ ಉಪ್ಪುಂಡು ಎಂಕ್ ಬೊಕ ಎತೋ ಜನ ಪ್ರಪೋಸಲ್ ಬರಂದೆ ಪ್ರಪೋಸಲ್ಗೋಸ್ಕರ ಕಾತೊಂದುಲ್ಲೆರ್ ಅಂಚಿನಕ್ಲೆಗ್ ಪಂಡದು ಇನಿ ಯಾನೊಂಜಿ ಸ್ವಿಚ್ ವರ್ಡ್ ಪತ್ತೊಂದು ಬೈದೆ ಸ್ಟಾರ್ಟಿಂಗ್ LIC ಕಮಿಷನ್ ಪೂರ ಎನ್ನ ಎಡ್ಡೆ ಬರೋದಿತ್ತನು ಅಪ್ಪಗ ಎನ್ನನೇ ಪುರಿದು ತಿಂಪಿನ ಮೂಲ ಎನ್ನೆಲ್ಲಡೆ ಬರ್ಪುನು ಪುರಿಡನ್ ಪತ್ತನು ಆಲೊಂಜಿ ಕೇರಳದ ಮಾಂತ್ರಿಕನ್ ಪತ್ತದು ಒಂಜಿ ಪ್ರಸಾದ ಕನಪಿನವ ಪ್ರಸಾದ ಕಂತದ್ದು ನಮ್ಮನ್ನು ಅವು ದಾದ ಮನ್ಪಿನ ಬುದ್ಧಿ ಭ್ರಮಣೆ ಮನ್ಪುನು ಅಪ್ಪಗ ನಮ್ಮ ಆಕುಲು ಪನ್ನ ಕನಕೇನು ಗೊತ್ತಂಡ ಸೊ ಮೂಲು ದಾದ ಮಂತೊಂದಿತ್ತಲ್ಲ ಮೂಲು ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಯಾನು ಸ್ಪೆಷಲ್ ಅದು ನಿಕ್ಲೆಗೋಸ್ಕರ ಫುಲ್ಲುದು ಯಾನು ವಿಡಿಯೋ ಮಂತೊಂದುಲ್ಲೆ ದಯಪಂಡ ಕಿಚನ್ ಇಡು ಮಂತನ ಎನ್ನೊಂಜಿ ಅಡಿಗೆ ದೊಟ್ಟಿಗೆನೆ ಬರ್ಪುಂಡು ಒಂಜೊಂಜಿ ಬರ್ಪುಂಡು ಬೊಕ್ಕ ಜಾಸ್ತಿ ಯಾನು ಔಟ್ಸೈಡ್ ದನೆ ಪೋಪುನ ಶಾಪಿಂಗ್ ದ ಇತ್ತ ನೆತ್ತ ಗೋಲ್ಡ್ ಪರ್ಚೇಸಿಂಗ್ ದ ಪೂರ ಮಂತೊಂದುಲ್ಲೆ ಯಾನು ಆಲ್ರೆಡಿ ನಿಕ್ಲೆ ಪಂದಿತ್ತೇನು ಮ್ಯಾನಿಫೆಸ್ಟೇಷನ್ ಪೂರ ಪನ್ನೋಡಾಂಡ ಯಾನು ಕುಲ್ಲುದು ಹೊರ ಪನ್ಪೆಂದು ಅವು ಜಾಸ್ತಿ ಎನ್ನ ಫ್ರೈಡೇ ದಿನ ನಿಪ್ಪುನು ಫ್ರೈಡೇ ದಿನ ಒಂಜಿ ಲಕ್ಷ್ಮಿನ ದಿನಲ ಅಂಚೆನೆ ಒಂಜಿ ಲಕ್ಕಿ ಡೇಲ ಯಾನು ಏನು ಲಕ್ಕಿ ಡೇ ಪಣ್ಣದು ಸೊ ಯಾನು ಜಾಸ್ತಿ ನಿಕ್ಲೆಗೆ ಮ್ಯಾನಿಫೆಸ್ಟೇಷನ್ದ ಸ್ವಿಚ್ ವರ್ಡ್ ಆವಡು ಸ್ವಿಚ್ ಕೋಡ್ ಆವಡು ಸ್ಪೆಲ್ ಆವಡು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಆವಡು ಜಾಸ್ತಿ ಕೊರ್ಪುನ ದಿನ ಫ್ರೈಡೇ ಅದುಪ್ಪುಂಡು ಸೊ ಇನಿಲ್ಲ ಯಾನು ನಿಕ್ಲೆಗ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಪಂಡ ಇನಿ ಯಾನು ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೆ ಅಂಚೆನೊಂಜಿ ಸ್ವಿಚ್ ಕೋಡುಲ ಕೊರೊಂದುಲ್ಲೆ ಎಂಕ್ ಹೈಯೆಸ್ಟ್ ಇನ್ಸ್ಟಾಗ್ರಾಮ್ ಬರ್ಪಿನಿ ಟೀನೇಜರ್ ನಕುಲೆ ಪೊಣ್ಣುಲು ಮ್ಯಾರೇಜ್ ಆವೊಂದಿನಕುಲು ಸಿಂಗಲ್ ಉಲ್ಲೆರ್ ಅಕುಲು ಅಕ್ಕ ಎಂಕ್ಲೆಗ್ ಒಂದು ಮ್ಯಾರೇಜ್ ಆಯರೆ ಒಂಜಿ ಪ್ರಪೋಸಲ್ ಬರ್ಪುಲಕ ಪಂದ್ ಕೊರ್ಲೆ ಸ್ವಿಚ್ ಕೋಡು ಅಂಚೆನೆ ಎಂಕ್ಲ ಒಂಜಿ ಪಂಡ ಎಂಕ್ಲ ಒಂಜಿ ಪ್ರೀತಿ ಮನ್ಪಿನ ಆಣನೇ ಒಂಜಿ ಆಪುಲಕ ಪಂದ್ ಕೊರ್ಲೆ ಪೂರ ಪನ್ಪೆರ್ ಹೈಯೆಸ್ಟ್ ರಿಕ್ವೆಸ್ಟ್ ಅವೇ ಉಪ್ಪುಂಡು ಎಂಕ್ ಬೊಕ ಎತೋ ಜನ ಪ್ರಪೋಸಲ್ ಬರಂದೆ ಪ್ರಪೋಸಲ್ಗೋಸ್ಕರ ಕಾತೊಂದುಲ್ಲೆರ್ ಅಂಚಿನಕ್ಲೆಗ್ ಪಂಡದು ಇನಿ ಯಾನೊಂಜಿ ಸ್ವಿಚ್ ವರ್ಡ್ ಪತ್ತೊಂದು ಬೈದೆ ಅವು ಮಸ್ತ್ ಪಂಡ ಮಸ್ತ್ ಎಫೆಕ್ಟ್ ಆದುಪ್ಪುಂಡು ಮಸ್ತ್ ಪವರ್ಫುಲ್ ಆದುಪ್ಪುಂಡು ಬೊಕ ಈ ಒಂದಕ್ಕೆ ಪಾಸಿಟಿವ್ ಆದ ಥಿಂಕ್ ಮಂತನ ಮಾತ್ರ ರಿಸಲ್ಟ್ ಬೊಕ ಒಬ್ಬೇ ಒಂಜಿ ಉಂಡು ಪಾಸಿಟಿವ್ ಥಿಂಕ್ ಮನ್ಪಂದೆ ಮಂತನಾಂಡ ನಿಕ್ಲೆಗ್ ರಿಸಲ್ಟ್ ಬರ್ಪುಜಿ ಯಾನು ಫಸ್ಟೇ ಬಂತೆ ಪ್ರತಿ ಸಲ ಪನ್ನ ಗವೆನೆ ಪನ್ಪಿನಿ ಪಾಸಿಟಿವ್ ಆದಿ ಥಿಂಕ್ ಮನ್ಪುಲೆ ಎಸ್ ಈ ಒಂಜಿ ಸ್ವಿಚ್ ವರ್ಡ್ ಎನ್ನ ಲೈಫ್ ಒಂಜಿ ಮಿರಾಕಲ್ ಟೈಪ್ ಒಂಜಿ ಬೇಲೆ ಮನ್ಪುನು ಪನ್ಪಿನ ಒಂಜಿ ಉದ್ದೇಶದ ಮನ್ಪುಲೆ ಖಂಡಿತವಾದಲ ರಿಸಲ್ಟ್ ಬರ್ಪುಡು ದಯಪಣ್ಣ ಎನ್ನ ಕಮ್ಯುನಿಟಿ ಪೋಸ್ಟ್ ಅನ್ನ ಏಪಲ ಪಾಡುವೆನು ರಿಸಲ್ಟ್ ಬೈದಿನಕಲು ಎತೋ ಜನತ ಸಕ್ಸಸ್ ಸ್ಟೋರಿ ಪಾಡೊಂದುಲ್ಲೆ ತುಲೆ ಮುರಣಿಲ ಒಂಜಿ ಎನ್ನೊಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೇನು ಮೇಡಮ್ ಇರ್ನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಯಾನು ಯೂಸ್ ಮಂತಿ ಬೊಕ ಎನ್ನೊಂಜಿ ಡ್ರೀಮ್ ಹೋಮ್ ಆಂಡ್ ಪಣ್ಣದು ಯಾನು ಇರಗ್ ಸದಾ ಋಣಿ ಆದುಪ್ಪು ಎಂದು ಪೂರ ಪಾಡ್ದಿತ್ತೀರಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ತೀನಿ ಆಮೇಲೆ ನಾನು ಸ್ಕ್ರೀನ್ಶಾಟ್ ದೆತ್ತದು ಯೂಟ್ಯೂಬ್ದ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನು ಎತೋ ಜನಕ್ಕೆ 555 ಟೆಕ್ನಿಕ್ ಎತೋ ಜನಕ್ಕೆ 369 ಟೆಕ್ನಿಕ್ ಎತೋ ಜನಕ್ಕೆ ಸ್ವಿಚ್ ವರ್ಡ್ ಎತೋ ಜನಕ್ಕೆ ಸ್ವಿಚ್ ಕೋಡ್ ನಂಬರ್ ಮಸ್ತ್ ಯೂಸ್ಫುಲ್ ಆಪುಂಡು ನಿಕುಲು ಎಂಚ ಆ ಒಂಜಿ ಯಾನ್ ಕೊಟ್ಪುನ ಒಂದೇನು ಟೆಕ್ನಿಕ್ನ ಯೂಸ್ ಮನ್ಪೊರ್ತಲ್ಲ ಅಂಚ ನಿಕ್ಲೆಗ್ ರಿಸಲ್ಟ್ ಬರ್ಪುಂಡು ಸಪೋಸ್ ನಿಕ್ಲು ಪಾಸಿಟಿವ್ ವೇಡ್ ಅವೇನು ಥಿಂಕ್ ಮಂತದ್ದು ಮಂತೊಂದು ಪೋಂಡಾಂಡ ಖಂಡಿತವಾದಲ್ಲ ರಿಸಲ್ಟ್ ಆಯ್ನಾತ್ ಬೇಗನೆ ಬರ್ಪುಂಡು ಹೆಚ್ಚಿನಕುಲು ಒಂದೇನು ಮನ್ಪೊಡತ ಪತ್ತೊಡತ ಬತ್ತನನ ಪೋಂಡನ ಅಂಚ ಪೂರ ಕ್ವಶ್ಚನ್ ಮಾರ್ಕ್ ಪಾಡ್ಬೇಡಿ ಕ್ವಶ್ಚನ್ ಮಾರ್ಕ್ ಪಾಡ್ನಕ್ಲಿಗ್ ನೆಗೆಟಿವ್ ಥಿಂಕ್ ಮಂತಿನಕ್ಲಿಗ್ ಖಂಡಿತವಾದಲ ರಿಸಲ್ಟ್ ಬರ್ಪುಜಿ ಐಕೋಸ್ಕರ ಯಾನು ಕಮ್ಯುನಿಟಿ ಪೋಸ್ಟ್ ದ್ಯಾಗ್ ಪಾಡೋನು ಪನ್ನಗ ಎತೋ ಜನ ಒಂದೇಟ್ ರಿಸಲ್ಟ್ ಬರ್ಪುಣ ಇಚ್ಚ ಅಂಚ ಪೂರ ಒಪ್ಪುವೆರು ನೆಗೆಟಿವ್ ಥಿಂಕ್ ಮನ್ಪುವೆರು ಅಂಚಿನಕ್ಲಿಗೋಸ್ಕರ ಯಾನು ಸಕ್ಸಸ್ ಏರಿಗೆ ಸಕ್ಸಸ್ ಆತನು ಏರಿ ಯಾನ್ ಕೊರ್ನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಾಸ್ ಆದ್ ಅಕ್ಲೆ ರಿಸಲ್ಟ್ ಬೈದಿನ ಅಂಚಿನಕ್ಲ ಒಂಜಿ ಸ್ಟೋರಿ ನಾನು ಖಂಡಿತವಾದಲ ಸ್ಕ್ರೀನ್ಶಾಟ್ ದೇತದೆ ಅನ್ನ ಕಮ್ಯುನಿಟಿ ಪೋಸ್ಟ್ ಪಾಡುವೆನು ಬೊಕ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆಲ್ಲ ನಿಕುಲು ತೆರಿಯೋಡಾಂಡ ಯಾನು ಇನಿ ಪನ್ಪೇನು ನಿಕಲ ಒಂಜಿ ಸಬ್ಕಾನ್ಷಿಯಸ್ ಮೈಂಡೆಡ್ ನಿಕುಲು ಎಂಚಿನ ಅದು ಪಾಸಿಟಿವ್ ಅದು ವೈಬ್ರೇಷನ್ ಕೊರ್ಪರ್ತುಲ ಅವೇ ಟೈಪ್ ಆ ಒಂದು ಪೋಪುಂಡು ನಿಕುಲು ಬೋಡಿಕ್ ನನ್ನ ಟೆಸ್ಟ್ ಮನ್ಪುಲಿ ಒಂಜಿ ವಸ್ತು ಪಡೆಯೋಡಾಂಡ ಆ ವಸ್ತುಗೆ ಯಾನ್ ಮಸ್ತ್ ಮ್ಯಾನಿಫೆಸ್ಟೇಷನ್ ಏನೊಂಜಿ ಜರ್ನಿ ಯಾನ್ ಕೆಲವು ಸ್ವಿಚ್ ಕೋಡ್ ಕೊರ್ತೆ ಅವೇನು ಫಾಲೋ ಮಂತೊಂದು ಬಲ್ಲೆ ಅಂದ ತಂದು ತುಲಿ ಮುರಣಿ ಲಂಚನೆ ಸಪೋಸ್ ನಿಕ್ಲ ಒಂಜಿ ಒವೇ ಒಂಜಿ ವಸ್ತು ದಕ್ಕದು ಪೋಂಡಲ್ಲ ಅವೇನೊಂಜಿ ಡಿವೈನ್ ರೀಚ್ ನಾವು ಒಂದು 11 ಬತ್ತು ನಂಡ ಖಂಡಿತವಾದ್ಲ ಆ ಒಂಜಿ ವಸ್ತು ತಿಕ್ಕೊಂಡು
ದೇಪಂಡ ಪ್ರತಿ ಒಂಜಿ ವಿಷಯ ಅಲ್ಲ ನಮ್ಮ ಒಂಜಿ ಐಟ್ 100% ಟ್ರಸ್ಟ್ ದೀವೋಡು ಬಿಲೀವ್ ಮನ್ಪೋಡು ಎಸ್ ಎಂಕ್ ಯೂನಿವರ್ಸ್ ಯಾನ್ ಪನ್ನಿನ ಕಾರ್ಯನ ಮಂತು ಕೊರ್ಪುನ್ ಪಣ್ಣದು ಬೊಕ ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಪನ್ನೋಡು ಎಂಕ್ ತಿಕ್ಕಂಡು ಎಂಕ್ ಬತ್ತಂಡು ನಂಗೆ ಆಯಿತು ನಂಗೆ ಬಂತು ಅಂಚೆ ಪನ್ನೋಡು ಆಗಿದೆ ಹೋಗಿದೆ ಅಂಚೆ ಪಂಡ್ರೆ ಬಲ್ಲಿ ಪಂಡ ಬತ್ತಿಲಕ ನಿಕ್ಲೆ ತಿಕ್ಕಿಲಕ ಬೊಕ್ಕ ಫಸ್ಟ್ಗೆ ಯೂನಿವರ್ಸ್ಗೆ ನಿಕೋಲು ಗ್ರಾಟಿಟ್ಯೂಡ್ ಮನ್ಪೋಡು ಧನ್ಯವಾದ ಸಮರ್ಪಣೆ ಮನ್ಪೋಡು ಧನ್ಯವಾದ ಮಂತನಾಣ ಬಕಲಾತ್ ನಿಕ್ಲೆಗ್ ಡಿವೈನ್ ಆಯ್ನಾತ್ ಬೇಗ ನಿಕ್ಲೆಗ್ ರಿಸಲ್ಟ್ ಕೊರೊಂದು ಪೋಪುಣು ಖಂಡಿತವಾದಲ ನಿಕ್ಲೆಗ್ ಅತ್ಯಾಶ್ಚರ್ಯ ಆಪುಣು ಯಾನು ಎಂಚಿನ ಎನ್ನಿಲಕನೆ ಯಾವೊಂದು ನರ್ತ ಪಂಡದು ಉಂದು ಒಂಜಿ ಲಾ ಆಫ್ ಅಟ್ರಾಕ್ಷನ್ ದ ಒಂಜಿ ಅದ್ಭುತವಾಯಿನಂಚಿನ ಮಿರಾಕಲ್ ನಮ್ಮ ಎಂಚಿನ ಮ್ಯಾನಿಫೆಸ್ಟ್ ಮನ್ಪೋತುಲ ಅವೇ ಟೈಪ್ಡ್ ನಮಕ್ ಅಫರ್ಮೇಷನ್ ಬರೆತತುಲ ಅವೇ ಟೈಪ್ಡ್ ಅವೊಂದು ಪೋಪುಣು ಅಫರ್ಮೇಷನ್ ದಾಯಗ್ ಬರೆಪ ಪನ್ನಗ ನಮ್ಮ ಸಬ್ ಕಾನ್ಷಿಯಸ್ ಮೈಂಡ್ ನಮ್ಮ ದಾದ ಎನ್ನದತ್ತುಲ ಅವೇನು ಡೈಲಿ 369 ಅನ್ನೋ ಒಂದು ಟೆಕ್ನಿಕ್ ಬಂದಿತ್ತ ಅವೇನು ಡೈಲಿ 21 days ದಯ ಬರಿಪವನ್ ಪಂಡ ನಮ್ಮ ಬರೆತಿನೇ ಮಂಡಿಡ ಅಚ್ಚಾಕದ ಬುಕ್ನು ಗೊತ್ತಾಂಡ ಸೊ ಪಾಸಿಟಿವ್ ಮುಲ್ಪ ವೈಬ್ರೇಷನ್ ಬಂದಾಗ ನಮ್ಮ ಅವೇನೇ ಕಾಂಡೆ ಮೂಜಿಸಲ್ಲ ಮಧ್ಯಾಹ್ನ ಆಜಿಸಲ್ಲ ರಾತ್ರಿ ಒರ್ಮಸಲ್ಲ ಒಂದಿನ ಮೈಂಡ್ ಕನ್ನಗನೆ ನಮಕ್ ಅವು ಆಯ್ಲಕನೆ ಆ ಒಂದು ಪೋಪುನ್ ಫೀಲ್ ಆಪುನ್ ಗೊತ್ತಾಂಡ ಸೊ 21 days ಅವೇನು ಒಂಜಿ ಬರೆಯರ ಕೊಪ್ಪಿನಿ 369 ಟೆಕ್ನಿಕ್ ಸೊ ನಮ್ಮ ಎಂಚಿನ ನಮಕ್ ಪಡೆಯರುಂಡು ಆಯರುಂಡು ಅವೇನು ಅಫರ್ಮೇಷನ್ ನೆಟೆ ಬರೆಯೋಡು ಬುಕ್ ಕೂಡ ಬರೆಯೋಡು ಅಫರ್ಮೇಷನ್ ಬರೆಯನಗ ನಿಕ್ಲಿಗೆ ಅವು ತಿಕ್ಕಿಲಕ ಫಾರ್ ಎಕ್ಸಾಂಪಲ್ ಇತ್ತೆ ಎಂಕ್ ಯಾನೊಂಜಿ ಇಲ್ಲಿ ಎನ್ನದೆ ಎಂಕ್ ಇಲ್ಲು ಬೋಡು ಆ ಒಂಜಿ ಇಲ್ಲು ಪಡೆಯೋಡಾಂಡದಾದ ಬೋಡು ನನಗೆ ಮನೆ ಬೇಕು ಅಂತ ಪನ್ಪುನತ್ತು ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ಕಾಂಡೆ ಮೂಜಿಸಲ್ಲ ಮಧ್ಯಾಹ್ನ ಆಜಿಸಲ್ಲ ರಾತ್ರಿ ಒರ್ಮಸಲ್ಲ ಒಂದೇ ನಂಗೆ 21 days ಮಂತ್ ತೂಲೆ 369 ಟೆಕ್ನಿಕ್ ಹೆಚ್ಚಿನ ಅಕ್ಲಿಗೆ ಗೊತ್ತು ಜಾಯ್ ಅಕ್ಲಿಗೂ ಕೂಡ ನಾನು ರಿಪೀಟ್ ಮಾಡ್ತೇನೆ ಆಲ್ರೆಡಿ ನಾನು 3 months ಬಿಫೋರ್ಲ ಬಂದಿತ್ತೇನು ಸೊ ಹೊಸತ್ತು ಸಬ್ಸ್ಕ್ರೈಬರ್ ಬರೋದಿಲ್ಲ ರಾಕಲು ಕೂಡ ಏನೊಂದೇ ಇಲ್ಲಿರು ಸೊ ಎಂಕ್ ಐಕೋಸ್ಕರ ಕಮೆಂಟ್ಸ್ ಈತುದ್ದ ಪಾಡಿಯ ರಾಪುಜಿ ಸೊ ಯಾನು ಎನ್ನ ಮ್ಯಾನಿಫೆಸ್ಟೇಷನ್ ಏಪ ವೀಡಿಯೋ ಬರ್ತಾನ ಅಪ್ಪಗ ಕೂಡ ಬುಡ್ಪಾದು ಪನ್ಪೇನು ಓಕೆ ಸೊ ನಿಕ್ಲಿಗೆ ಹೆಲ್ತ್ ಇಶ್ಯೂ ಇತ್ತು ನಾಡ ಹೆಲ್ತ್ ದ ಬಗ್ಗೆ ನಿಕ್ಲಿಗೆ ದಲ ಮಲ್ಲ ಒಂಜಿ ಗುಣ ಒಂದಿನ ಒಂಜಿ ಒಂದು ಉಪ್ಪುಂಡು ಅಪ್ಪಗ ಲಂಚೆನೆ ನಿಕುಲು ಕ್ಯೂರ್ ಆಯ್ಲಕ ಗುಣ ಆಯ್ಲಕ ಅವೇನು ಬರೆಯೊಂದು ಬತ್ತ ನನ್ನ ನಿಕ್ಲೇಗೆ ಚೇಂಜಸ್ ಗೊತ್ತಾಂಡ ಸೊ ಬ್ಯೂಟಿದ ಬಗ್ಗೆ ಲಂಚೆನೆ ಬ್ಯೂಟಿ ಕೆಲದಕ್ಳಿಗೆ ಒಂಥರ ಗಿಲ್ಟಿ ಫೀಲಿಂಗ್ ಉಪ್ಪುಂಡು ಯಾನು ಎಡ್ಡೆ ಜನದ ಅದನ್ನ ಎನ್ನ ಸ್ಕಿನ್ ಇಂಚೊಂಡು ಅಂಚ ಎನ್ನೊಚ್ಚಿ ನಿಕ್ಲೇಗೆ ಸೆಲ್ಫ್ ಲವ್ ಮಂತೊಂದು ಬಲ್ಲೆ ಯಾನು ಪೊರ್ಲುಲ್ಲೆ ಐ ಆಮ್ ಎ ಬ್ಯೂಟಿಫುಲ್ ಯಾನ್ ಮಸ್ತ್ ಶೋಕುಲೆ ಎನ್ನ ಸ್ಕಿನ್ ಗ್ಲೋ ಆವೊಂದುಂಡು ಎನ್ನ ಫೇಸ್ ಶೈನಿಂಗ್ ಉಂಡು ಎನ್ ಮಸ್ತ್ ಪೊರ್ಲು ಅಟ್ರಾಕ್ಟಿವ್ ಅದು ಉಲ್ಲೆ ಪಂಡದು ನಿಕ್ಲೆ ಚಾಂಟ್ ಮಂತೊಂದು ಬಲ್ಲೆ ಐ ಆಮ್ ಎ ಬ್ಯೂಟಿಫುಲ್ ಐ ಆಮ್ ಎ ಅಟ್ರಾಕ್ಟಿವ್ ಗರ್ಲ್ ಮೈ ಸ್ಕಿನ್ ಈಸ್ ಶೈನಿಂಗ್ ಮೈ ಸ್ಕಿನ್ ಈಸ್ ಗ್ಲೋಯಿಂಗ್ ಅಂಚೆ ಪುರ ಪನ್ನೊಂದು ಬಲ್ಲೆ ಕನ್ನಡ ನನ್ನ ತ್ವಚೆ ತುಂಬ ಸುಂದರವಾಗಿದೆ ಹೊಳಪಿನಿಂದ ಕೂಡಿದೆ ಅಂಚೆ ಪುರ ಕನ್ನಡ ಪನ್ನೊಂದು ಬಲ್ಲೆ ನಿಕ್ಲೆಗ ಏರೆ ಇಂಗ್ಲೀಷ್ ಬರ ಪನ್ ರ್ಯಾಪುಜಿ ಬಾಯ್ಡ್ ಚಾಂಟ್ ಮನ್ ರ್ಯಾಪುಜಿ ಅಂಚಿನ ಕನ್ನಡ ಪನ್ನೊಂದು ಬಲ್ಲೆ ಅಪ್ಪಗ ತೂಲೆ ನಿಕ್ಲೆ ನಾಲೈಡ್ ಎಂಚಿನ ಪನ್ನೊಂದು ಬರ್ಪರ್ತುಲ್ಲ ಎಂಚಿನ ಪಾಸಿಟಿವ್ ಅದು ಬಾಯ್ಡ್ ಪನ್ನೊಂದು ಬರ್ಪರ್ತುಲ್ಲ ಅವೇ ಟೈಪ್ ನಡತೊಂದು ಒಪ್ಪಿನ ಅಂದತ್ತ ತೂಲೆ ನಿಕ್ಲು ಎಂಚಿನಲ್ಲ ಒಂಜಿ ವಿಷಯ ಮನ್ಪೊಡಾಂಡಲ್ಲ ನಿಕ್ಲೆಗೆ ಖಂಡಿತವಾದಲ್ಲ ಪಾಸಿಟಿವ್ ಆದ ಪನ್ನೊಂದು ಬರೋಡು ಪಾಸಿಟಿವ್ ಆದ ಪನ್ನೊಂದು ಬರ್ತನ ಮಾತ್ರ ಪಾಸಿಟಿವ್ ಅದೇ ರಿಸಲ್ಟ್ ಬರ್ತೀನಿ ಬಕ್ಕೊಂಜಿ ಏನು ಪನ್ಪೇನೆ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿನಕಲು ಏರಿಗ್ಲ ಎದುರ್ದಕ್ಲಿಗೆ ಒಂಜಿ ಹಾಳು ಬಯಕರೆ ಪೋಚಿ ಅನ್ ಪ್ರತಿ ಸಲ ಪನ್ಪಿನವೇನೆ ದೇಪಂಡ ನಮಕ್ ಮುಲ್ಪ ಹ್ಯಾಪಿನೆಸ್ ಇಡು ನಮ್ಮ ಕುಡೋರಿಗ ಆಯ ಹಾಳಾವುಡು ಆಯ ಇಂಚೋಡು ಪನ್ನಗ ನಮಕ್ ಡಿವೈನ್ಲ ತೂವೊಂದು ಪುಡು ಯೂನಿವರ್ಸ್ಲ ತೂವೊಂದು ಪುಡು ಮಕ್ಳಿಗೆ ಒಂದೆಟ್ಟೆ ಹ್ಯಾಪಿನೆಸ್ ತೋಜೋಡೊಂದು ಸೊ ಅಕ್ಲೆಗ ನಿಕುಲು ಏರೆಗ ಅಕುಲು ಇಂಚಾವಡು ಪಂಡದು ಇಂಚ ಮಂತೊಂದು ಪರದ ಅವು ರಿವರ್ಸ್ ಹಾಕೊಂಡು ಗೊತ್ತಾಂಡ ಸೊ ನಮ್ಮ ಏಪಲ ಎದುರ್ದೇ ಇಲ್ಲ ಎತ್ತೆ ಹಾಳು ಬಯಕಡು ದಾಲ ಮನ್ಪಡು ಕರ್ಮ ರಿಟರ್ನ್ಸ್ ಅಂತ ಗೊತ್ತು ನಿಕ್ಲಿಗೆ ಕರ್ಮ ರಿಟರ್ನ್ ಹಾಕೊಂಡು ಸೊ ನಿಕ್ಲಿಗೆ ಏರಾಣಲ್ಲ ದಾಲ ಅನ್ಯ ಮಂತದಿತ್ತು ನಾನು ಮೋಸ ಮಂತು ನಾಡ ನಿಕ್ಲ ಕಣ್ಣಾರೆ ನಿಕುಲು ತೂಪರು ಅವೇನು ಬಿಡ್ದು ಆ ಇಂಚೋಡು ಪಂಡದು ಮಂತು ನಾಡೊಂಡತ ಡಿವೈನ್ಲ ತೂಪುಂಡು ನಿಕ್ಲಿಗೆ ಒಯ್ಟು ಹ್ಯಾಪಿನೆಸ್ ಬರ್ಪುಂಡು ಐಟೆ ತಾಸ್ತುಂದು ಮನ್ಪುಂಡು ಓಕೆ ಸೊ ನಮ್ಮ ಏರು ನಮಕ್ ಪಿರಾಡು ದಾದ ಪಂಡಲ್ಲ ಹಾಳು ಬಯಕಂಡಲ್ಲ ಅಕ್ಲಿಗೆ ಖಂಡಿತವಾಗಲ್ಲ ನಮ್ಮ ಒಂಜಿ ಮನ್ಪುನ ಬೊಡ್ಚಿ ಶಾಪದೀಪನ ಬೊಡ್ಚಿ ಅಕ್ಲು ಇಂಚಾಡು ಪಂಡ ಮುರಿಯೋಡನ ಬೊಡ್ಚಿ ಶಾಪದೀಪಿನ ಬೊಡ್ಚಿ ದೇಪಂಡ ಅಕುಲು ಅಂಚ ಮಂತೆದಿತ್ತು ನಾಡ ನಿಕುಲು ಸೀದೊಡಿತ್ತು ನಾಡ ಸತ್ಯೊಡಿತ್ತು ನಾಡ ನಿಕ್ಲಿಗೆ ಎಡ್ಡೆನೆ ರಿಸಲ್ಟ್ ಬರ್ಪುಂಡು ಎಡ್ಡೆನೆ ಫಲ ಬರ್ಪುಂಡು ಅಂದ ತುಲೆ ನಿಕುಲು ಅಂದೊಂದು ಪಂಡದು ಎಂಗ್ ಕಮೆಂಟ್ ಬಾಕ್ಸ್ ಇಡ್ ಪನ್ನೆ ಓಕೆ ಸೊ ಏರೆಲ್ಲ ಹಾಳು ಬಯಕನ ಬಡ್ಸಿ ಗೊತ್ತಾಂಡ ಸೊ ನಮ್ಮ ಉಂಡತ ನಮ್ಮ ಒಂಜಿ ಖುಷಿಟೆ ಇಂಚೋಡು ಪನ್ಪತ ಅವು ರಿವರ್ಸ್ ಮೀನಿ ಹಾಕೊಂಡ ನಮಕ್ ಲಕ್ಕೆರೆ ತೀರುಜಿ ಗೊತ್ತಾಂಡ ಸೊ ನಮ್ಮ ಏರೆಲ್ಲ ಹಾಳು ಬಯಕನ ಬಡ್ಸಿ ನಮ್ಮ ಎಂಚಿನ ನಮ್ಮ ಉದ್ಧಾರ ಆಪಿನ ನಮ್ಮ
ಗ್ರೋತ್ ಆಪಿನ ನಮ್ಮ ಪ್ರೋಗ್ರೆಸ್ ಆಪಿನ ನಮ್ಮ ಬಗ್ಗೆ ಮಾತ್ರ ಯೋಚನೆ ಮನ್ಪುಗ ಕುಡರೇನ ಮೂಜನ ವ್ಯಕ್ತಿದ ಬಗ್ಗೆ ನಮ್ಮ ಯೋಚನೆ ಮನ್ಪುನ ಬೊಡ್ಚಿ ಬೊಕ್ಕ ಕುಡರಿಯಾಗ ತೀರ್ನ ನಿಕ್ಲಿಗೆ ಎಲ್ಲಿ ಅಳಿಲು ಸೇವೆಲ್ಲ ನಿಕ್ಲಿಗೆ ಓದಿಯಾಗ ಹೆಲ್ಪ್ ಮನ್ಪೋಲಿ ಹೆಲ್ಪ್ ಅಂತೀನಿ ಡಾಮ್ ಡೂಮ್ ಅಂದು ಡಂಗುರ ಹಾಕೊಂಡಲ್ಲ ಬರುಚಿ ಯಾನು ಈ ಇಂಚಿನಕ್ಲೆ ಹೆಲ್ಪ್ ಮಂತೆ ಪಂಡದು ನಿಕುಲು ಮಂತಿನ ಕಾರ್ಯ ನಿಕುಲು ಎಡ್ಡೆ ಮಂತಿನ ಕಾರ್ಯ ಮಿತ್ತ ರೀತಿನಾರು ತೂಪೇರೆ ಆ ದೇವರು ತುಣ್ಣಾಣ ಆ ಡಿವೈನ್ ತುಣ್ಣಾಣ ಆ ಯೂನಿವರ್ಸ್ ತುಣ್ಣಾಣ ಖಂಡಿತವಾಗಲೂ ನಿಕ್ಲಿಗೆ ರಿಸಲ್ಟ್ ಏರ್ನಾಡಲ ಮುಖಾಂತರ ನಿಕ್ಲಿಗೆ ಒಂದು ಖಂಡಿತ ಬರ್ಕೊಂಡು ದಯಪಣ್ಣ ನಿಕುಲ್ ಮಂತಿನ ಎಡ್ಡೆ ಕಾರ್ಯಗ ನಿಕ್ಲಿಗೆ ರಿಸಲ್ಟ್ ಬರ್ಕೊಂಡು ನಿಕುಲ್ ಎನ್ನದು ಪರ್ ಶೇ ಯಾನಿ ಈತ ಎಡ್ಡೆ ಕಾರ್ಯ ಮಂತೊಂದುಪ್ಪೆ ಯಾನಿ ಈತ್ ಜನಕ್ಕೆ ಹೆಲ್ಪ್ ಮನ್ಪೆ ಶೇ ಎಂಕು ಇಂಜಿಲ ರಿಸಲ್ಟ್ ಬರ್ಪು ಜತ ಎಂಕು ಇಂಜಿಲ ಎಡ್ಡೆ ಕಾರ್ಯ ಆಪು ಜತ ಅಂದು ಖಂಡಿತ ಅಂಚ ಎನ್ನೊಚ್ಚಿ ದಯಪಂಡ ನಿಖಲ ಡಿವೈನಿಂಗ್ ಟೈಮ್ ಬನ್ನಾಗ ನಿಕ್ಲಿಗೆ ಯೂನಿವರ್ಸದ ಬಾಕಿಲು ಓಪನ್ ಆನಾಗ ನಿಕ್ಲಿಗೆ ಅತ್ಯಾಶ್ಚರ್ಯ ಟೈಪುಡು ನಿಕ್ಲಿಗೆ ಒಂಜಿ ರಿಸಲ್ಟ್ ಎಡ್ಡೆನೆ ಬರ್ಪುಂಡು ಗೊತ್ತಾಂಡ ಸೊ ನಿಕುಲು ಆ ಒಂಜಿ ಡಿವೈನ್ ಟೈಮಿಂಗ್ ಬನ್ನೆಟ್ಟಲ್ಲ ಪೇಷನ್ಸ್ ಅದು ತಾಳ್ಮೆ ಯುತವಾದ ಕಾಪುಡು ಐಡ್ದಕ್ಕ ನಿಕ್ಲಿಗೆ ಆ ಒಂಜಿ ಹ್ಯಾಪಿನೆಸ್ ಬತ್ತನಗೊಂಡತ್ತ ಬಕ್ಕ ನಿಕ್ಲಿಗೆ ಅಂಚಿನ ಒಂಜಿ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಏಪಲ ಬರ್ಪುಜಿ ದಯಪಂಡ ದೇವೆರ್ಲ ಒಂಜಿ ಟೈಮಿಂಗ್ ಕೊಪ್ಪೇರಿಗೆ ದೇವೆರ್ಲ ಒಂಜಿ ಪ್ರತಿ ಒಂಜಿ ಕಷ್ಟ ಕೊಪ್ಪಿನ ದಯಾಗಿಂದ ಪನ್ನಾಗ ಆ ಒಂಜಿ ಕಷ್ಟಡು ಮನುಷ್ಯ ಪಾಠ ಕಲ್ಪಡೋದು ಗೊತ್ತಾಂಡ ಎನ್ನ ಲೈಫ್ ಒಂಜಿ ಉದಾಹರಣೆ ಕೊಪ್ಪೇನು ಯಾನು ಒಂಜಿ ಟೈಮ್ ಯಾನು ಒಂಜಿ ಒಂಥರ ಜಾಲಿ ಟೈಪು ಇತ್ತಿನ ಫ್ರೆಂಡ್ಸ್ನ ಅಕ್ಲೆ ಮಕ್ಳಿಗೆ ಪಂಡದ ಕಾಸು ಖರ್ಚು ಮಾಡ್ಕೊಂಡು ಪಿದೇ ಪುಪ್ಪಿನಿ ತಿನ್ಪನು ಪತ್ತುನು ಪೂರ ಒಂಥರ ಜವಾಬ್ದಾರಿ ಇಜ್ಜಾಂಡೆ ಇಂಕು ಗೊತ್ತಾಂಡ ನಮ್ಮ ಕಾಸನ್ನು ಏತು ಪ್ರೀತಿ ಮನ್ಪ ಅಂಚಿನಕ್ಲ ಕೈಟ್ ಮಾತ್ರ ಕಾಸು ಉಪ್ಪುನು ನಮ್ಮ ಕಾಸನ್ನು ಬತ್ತಿನ ಲಕ್ಷ್ಮಿನ ಚಲ್ಲು ಪಣ್ಣದ ಖರ್ಚು ಮಂತೊಂದು ಪೋಂಡಾಂಡ ಕಾಸು ಅಕ್ಲ ಕೈಟ್ ಖಂಡಿತವಾಗಲೂ ಒಂತುಜಿ ಬಕ್ಕ ನಿಕ್ಲ ಸರೌಂಡಿಂಗ್ ನೆಗೆಟಿವ್ ಜನಕ್ಕಲೇ ಇತ್ತುನಾಡ ನಿಕ್ಲೇನ ಪಿರಾವಡು ನಿಕುಲನೇ ಕೇಂದ್ರ ಪಿರಾವಡು ಇಂಚೆ ಮಂತುನಾಡ ನಿಕುಲು ಖಂಡಿತವಾಗಲ ಮಿತ್ತು ಬರ್ಪಿಜಾರ ಒಂದು ಬೋಡಿತಿನ ತೂಲೆ ಅಂದತ್ತ ಅಂದು ಎಂಕ್ ಕಮೆಂಟ್ ಬಾಕ್ಸ್ ಪಲ್ಲೆ ತುಕ ದಯಪಣ್ಣ ನೆಗೆಟಿವ್ ಜನಕ್ಕಲೇ ನಿಕ್ಲಿಗೆ ಸರೌಂಡಿಂಗ್ ಇತ್ತುನಾಡ ನಿಕ್ಲಿಗೆ ಗೊತ್ತೇ ಪೂಜಿ ಅಕುಲು ನಿಕಲ ಪಿರಾವಡು ಹೊಂಚಾಕೊಂಡು ಪೇರು ಪತ್ತು ಇರ್ಪಣ್ಣದು ನಿಕ್ಲಿಗೆ ಗೊತ್ತೇ ಪೂಜಿ ನಿಕಲ ತಿಂದದು ಮಸ್ತ್ ತಿಂದದು ಐದಕ್ಕೆ ಪಿರಾವಡು ಹೊಂಚಾಕೊಂಡು ಪೇರು ಅಂಚಿನಕಲು ನೆಗೆಟಿವ್ ಅದೇ ನಿಕ್ಲಿಗೆ ಕೆಲದಕ್ಕಲಿಗೆ ಒಂಜಿ ಮರಲುಪ್ಪುಂಡು ಬ್ಲ್ಯಾಕ್ ಮ್ಯಾಜಿಕ್ ಅವನು ಕೆಲದಕ್ಕಲು ಎನ್ನ ಒಂಜಿ ಎನ್ನ ನೆಂಗಿ ಲೈಫ್ ಡಾತಿನಿ ಅನ್ ಪನ್ಪೇನು ಒರ್ತಿ ಇತ್ತಲ್ಲ ಎನ್ನೊಟ್ಟಿಗೆ ಬರ್ಪಿನಿ ಎನ್ನನೀಕ ಏನಪ್ಪಗ ಎನ್ನ ಸ್ಟಾರ್ಟಿಂಗ್ LICದ ಕಮಿಷನ್ ಪೂರ ಎನ್ನ ಎಡ್ಡೆ ಬರೋದಿತ್ತನು ಅಪ್ಪಗ ಎನ್ನನೇ ಬೊರಿದು ತಿಂಪಿನ ಮೂಲ ಎನ್ನೆಲ್ಲಡೆ ಬರ್ಪುನು ಪೂರಿಡನ್ ಪತ್ತನು ಆಲೊಂಜಿ ಕೇರಳದ ಮಾಂತ್ರಿಕ ಅನ್ಪತ್ತದು ಒಂಜಿ ಪ್ರಸಾದ ಕನಪಿನವ ಪ್ರಸಾದ ಕಂತದ್ದು ನಮ್ಮನ್ನು ಅವು ದಾದ ಮನ್ಪಿನಿ ಬುದ್ಧಿ ಭ್ರಮಣೆ ಮನ್ಪುನು ಅಪ್ಪಗ ನಮ್ಮ ಆಕುಲು ಪನ್ನ ಕನಕೇನು ಗೊತ್ತಂಡ ಸೊ ಮೂಲು ದಾದ ಮಂತೊಂದಿತ್ತಲ್ಲ ಮೂಲು ಆ ಪ್ರಸಾದನ ಕಂತದ್ದು ಉಗುರು ದೊಡ್ಡ ಉಗುರು ಅಲ್ಲ ಇಂಚ ಟಕ್ ಇಡೀ ಇಲ್ಲ ಡ್ರಟ್ಟು ನಿಂಕು ಗೊತ್ತಾಂದಿಜ್ಜ ಅಲ್ಲಿ ಮನ್ಪುನ ಪುರ ಇಂಚೆ ಮಂತೊಂದಿತ್ತೀನಿ ಬೊಕ್ಕ ಯಾನ ಆಲ್ ಪನ್ನಕನೆಗೆ ಏನೊಂದಿತ್ತೆ ಆಲ್ ಪನ್ನಕನೆ ಖರ್ಚು ಮಂತೊಂದಿತ್ತೆ ಬೊಡಾಯಿನ ತಿನ್ಕಮ್ ದುಂಬುಲ ಇಂಕೆಲ್ಲ ಇಸಿದ ಸ್ಟಾರ್ಟಿಂಗ್ ಎಡ್ಡೆ ಅನ್ನ ಸೆಂಚುರಿ ಹಾಕೊಂಡಿತ್ತೆ ನುದು ಪಾಲಿಸಿ ಕೊರೊಂದಿತ್ತೆ ಎನ್ನೊಪ್ಪಿ ಪಂಡು ಪನ್ಪೇರು ನಂಬರ್ ಆಫ್ ಪಾಲಿಸೀಸ್ ಈತು ಪಣ್ಣದು ಕೊರೊಂದಿತ್ತೆ ಅನ್ನು ಸೊ ಇಂಕು ಎಡ್ಡೆ ಇನ್ಕಮ್ ಇತ್ತುನು ಅಪಗ ಮೂಲ್ ಬರ್ಪಿನಿ ಎನ್ನ ಬೊಡಾಯಿನತ್ತು ತಿನ್ಪುನು ಮೊನ್ನ ಪಿರೋಡು ಪಂಡ ಕೂತಂತ್ರಿ ಪಂಡ ಐಕೆ ಅನ್ ಪನ್ಪಿನಿ ಏಪಲ ಫ್ರೆಂಡ್ಸ್ ನಕ್ಲೆಗ್ಲ ನಿಕಲೊಂಜಿ ಚೂಸ್ ಮಂತದ್ದು ಮನ್ಪುಲೆ ದಯ ಪಂಡೋಣತ ಕೆಲದಕ್ಕಲು ಫ್ರೆಂಡ್ಸ್ನ ರೂಪಡು ಒಂಥರ ಕಿರಾತಕ ಶಕುನಿ ನಕಲು ಬತ್ತದುಪ್ಪೇರು ನಿಕ್ಲೇನು ಬರ್ಬಾದ ಮನ್ಪೇರ ನಿಕ್ಲೇನು ಬೊರಿದು ತಿಂದ್ರೆ ಬತ್ತದುಪ್ಪೇರು ಸೊ ಯಾನ್ ಪ್ರತಿ ಸಲ ಲವ್ವೇ ಪನ್ಪಿನಿ ಫ್ರೆಂಡ್ಸ್ ದಯ ಪಂಡ ಎನ್ನ ಲೈಫ್ ಆತಿನ ಎತೋ ಜನ ಫ್ರೆಂಡ್ಸ್ ನಕಲು ಬತ್ತೀರಿ ಏನಾದ್ರು ಮಿಸ್ಯೂಸ್ ಮಂತಿರ್ಪೋಯಿರು ಐಡ್ರಕ ಇತ್ತೆ ಯಾನಾಂಡು ಎನ್ನ ಕಣ್ಣನಿಯಂಡು ಎನ್ನ ರಡ್ಡು ಜೋಕಲಾಂಡು ಎನ್ನ ಎಂಕ್ ದಾದ ಆಯರುಂಡು ಎಂಕ್ ಪ್ರೋಗ್ರೆಸ್ ಉಂದೆಟ ಆಯರುಂಡು ಐತ ಬಗ್ಗೆ ಮಾತ್ರ ಏನು ಫೋಕಸ್ ಕೊರ್ಪುನು ಇತ್ತೆ ಎಂಕ್ ಫ್ರೆಂಡ್ ಸರ್ಕಲ್ ಇಜ್ಜಿ ಗೊತ್ತಾಂಡ ಸೊ ಯಾನ್ ಫ್ರೆಂಡ್ಸ್ ಮನ್ಪುಲ್ನ ಇಜ್ಜಿ ಪೂರೆಡಲ್ಲ ಎಡ್ಡೆರುಲ್ಲೆ ಯಾನ್ ಏಡಲ್ಲ ನಿಷ್ಠುರ ಪಂಡದಿಜ್ಜೆ ಆಂಡ ಫ್ರೆಂಡ್ಸ್ ಪಂಡದ ಯಾನ್ ಏರೆಲ್ಲ ಮನ್ಪುಜಾನು ಬಕ್ಕ ಎಂಕೊಂಜಿ ದೇವರು ಕೊಡ್ತೀನಿ ವರದಾನ ಪಂಡ ಎಂಕೊಂಜಿ ಬ್ಯಾಂಗ್ಳೂರ್ ದಮ್ಮ ಕೊಡ್ತೀರು ಆರೊಂಜಿ ಅಪ್ಪನ ರೀತಿಯಲ್ಲಿ ಎಂಕೊಂಜಿ ಪ್ರೀತಿ ಕೊರೊಂದುಲ್ಲೇರು ಅವು ಬುಡ್ದು ಎಂಕ್ ಫ್ರೆಂಡ್ಸ್ ಪಂಡದ ಎನ್ನ ಲೈಫ್ ಡಿತ್ತೆ ಏರ್ಲ ಎಜ್ಜೇರು ಎಂಕ್ ಬೋರ್ಡರ್ಲ ಬೊಡ್ಚಿ ಬಕ್ಕ ಒಂಜಿ ಅನ್ ಪನ್ಪೆನ್ ನಿಕ್ಲೆಗೆ ಎತೋ ಜನ ಡಿಪ್ರೆಷನ್ ಪೋಪಿನಿ ಅಕುಲು ಪಾತೆರಿಜೇರು ಮೊಕ್ಕುಲು ಪಾತೆರಿಜೇರಂದು ಅಕುಲು ಪಾತೆರಿಜೇರು ಮೊಕ್ಕುಲು ಪಾತೆರಿಜೇರಂದು ಟೆನ್ಷನ್ ಮನ್ಪೋಚಿ ಏರು ಪಾತೆರನೆ ಕುಲ್ಲಾಡು ನಿಕಲ ಲೈಫ್ ಪೋಪಿನ ಪೋಂದೆ ಪುಂಡು ಟೆನ್ಷನ್ ಅನ್ಪುಜಿ ದುಂಬು ಒಂಜಿ ಟೈಮ್ ಎಂಕು ಏರ್ಲ ಪಾತೇಜಿ ನನ್ನ ಮಸ್ತ್ ಟೆನ್ಷನ್ ಪುರ ಸೊ ಯಾನ್ ಈ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಗ್ಗೆ ಎಂಕ್ ಏರ್ ಪಾತೆರಡು ಎಂಕ್ ಲಗಾವೇಜಿ ದೇಪಣ್ಣ ತುಲೆ ನಮ್ಮ ಎಟ್ಟೆ ಕಾರ್ಯ ಮಂತೊಂದುಲ್ಲ ನಮ್ಮ ಏರೆಗ್ಲ ಪೋಡಿನ ಅಗತ್ಯ ಜತ
ನಮ್ಮ ದೇವರಿಗೆ ತಕ್ಕ ಬೇಲೆ ಮಂತೊಂದು ಪೋಣನ ನಮ್ಮ ಏರೆಗ್ಲ ಪೋಡಿನದ ತೇಜಿ ಎಂಕ್ ಒಂಜಿ ಟೈಮ್ ಪಾತೇಜಿ ನಾನು ಮಸ್ತ್ ಫೀಲ್ ಆಪಿನಿ ಇತ್ತೆ ಎಂಕ್ ಸತ್ಯ ಪನ್ಪೇನು ಎಂಕ್ ಏರು ಪಾತೆರಂದೆ ಕುಲ್ಲಡು ಎಂಕ್ ಟೆನ್ಷನ್ ಹೆಜ್ಜಿ ದಯಪಂಡ ಎಂಕ್ ಆತ್ ಎನ್ನ ಬ್ಯುಸಿ ಶೆಡ್ಯೂಲ್ ಲೈಫ್ ಮಂತ್ ಬುಡಿಯನ್ ಗೊತ್ತಾಂಡ ಯೋಚನೆ ಮನ್ಪರೆ ಕುಡರಿನ ಬಗ್ಗೆ ಯೋಚನೆ ಮನ್ಪರೆ ನಮಗೆ ಟೈಮ್ ಉಪ್ಪೆರೆ ಬಲ್ಲಿ ನಮ್ಮ ಫ್ಯಾಮಿಲಿದ ಬಗ್ಗೆ ನಮ್ಮ ಲೈಫ್ ಪ್ರೋಗ್ರೆಸ್ ಆಪುನ ಬಗ್ಗೆ ನೆತ್ತ ಬಗ್ಗೆ ಮಾತ್ರ ಚಿಂತನೆ ಮನ್ಪೋಡು ಸೊ ಯಾರು ಏರೆಗ್ಲ ಅಕುಲಂಚ ಮಂತಿರತ್ತ ಪಂಡದ ರಿವೆಂಜ್ ದೆ ಪೆರೆ ಪೋಪುಜ ಅಕುಲಂಚ ಮಂತಿರತ್ತ ಅಂದ್ ನಂಜಿಗಾರೆ ಪೋಪುಜೆ ಜಲಸಿ ಮನ್ಪುನ ಬೊಡ್ಚಿ ರಿವೆಂಜ್ ದೇಪುನ ಬೊಡ್ಚಿ ನಮ್ಮ ಆತಿಗೆ ನಮ್ಮ ಎಡ್ಡೆ ಕಾರ್ಯ ಮಂತೊಂದು ಪೋಣ ಖಂಡಿತವಾಗ್ಲ ನಿಖಲ ಎಡ್ಡೆ ಬಂತೊಂದು ಇತ್ತನಾಂಡು ಉಂಡತ ನಿಖಲ ಫೇಸ್ಗೆ ಗೊತ್ತಾಂಡ ಸೊ ಫೇಸ್ ಗ್ಲೋ ಅವನು ಬರ್ಪುನು ಫೇಸ್ ಶೈನಿಂಗ್ ಅವನು ಬರ್ಪುನು ನಿಕುಲು ಲೈಫ್ ಪ್ರೋಗ್ರೆಸ್ ಅವೊಂದೇ ಪೋಪರು ಪ್ರೋಗ್ರೆಸ್ ಅವನು ಪೋಪನ ಪಂಡ ನಿಕುಲು ಎಡ್ಡೆ ಕಾರ್ಯ ಮಂತೊಂದುಲ್ಲರು ಗೊತ್ತಾಂಡ ಸೊ ನೆತ್ತ ಬಗ್ಗೆ ಏರೆಗ್ಲ ಹೆಚ್ಚಿನಕ್ಲಿಗೆ ಮ್ಯಾನಿಫೆಸ್ಟೇಷನ್ ಕೆಲವು ಪುರ ಬೋರ್ಡ್ ಇಪ್ಪುನಕ್ಲಿಗೆ ಟೆಕ್ನಿಕ್ ಬೋರ್ಡ್ ಇಪ್ಪುನು ಅಂಚಿನಕುಲು ಎಂಕ್ ಇನ್ಸ್ಟಾಗ್ರಾಮ್ DM ಅಂತ ತುಲೆ ಡಿಸ್ಪ್ಲೇ ಅನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ID ಪಾಡ್ದು ಅಲ್ಪ ಬಲ್ಲಿ ಇನ್ಸ್ಟಾಗ್ರಾಮ್ ಬಲ್ಲಿ ಅಪ್ಪಗ ನಿಕ್ಲಿಗೆ ಸಪ್ರೇಟ್ ದಾದಾಂಡಲ ಬೋರ್ಡ್ ಇತ್ತನಾಡ ಕೋರ್ಸ್ ಬೋರ್ಡ್ ಇತ್ತನಾಡ ಯಾನ್ ಕೊರ್ಪೇನ್ ಕೋರ್ಸ್ ಐಟ್ ಯಾನು ಚಾರ್ಜ್ ಮನ್ಪೇನೆ ಯಾನು ಬೊಕ ನೆಟ್ ಯಾನು ಯೂಟ್ಯೂಬ್ ದೆಟ್ ಕೊರ್ಪುನ ಒಂದು ಪ್ರತಿ ಒಂಜಿಲ ಯಾನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಫ್ರೀ ಒಪ್ಪುನು ಸಪ್ರೇಟ್ ಗೊತ್ತಿ ಕೆಲದಕ್ಲಿಗೆ ಕನ್ಫ್ಯೂಸ್ ಆದುಪ್ಪುನು ಕೆಲದಕ್ಲಿಗೆ ಏನ್ ರೆಪ್ಪುನು ಅಂಚಿನಕ್ಲಿಗೂ ಯಾನು ಚಾರ್ಜ್ ಮನ್ಪೇನೆ ಯಾನು ಅಂಚೆನೆ ಬೊಕ್ಕ ಒಂದು ಇತ್ತೆ ಸಪೋಸ್ ಇತ್ತೆ ಯಾನು ಪನ್ರೆ ಪೋಂದುಲ್ಲೆ ಸ್ವಿಚ್ ಕೋಡ್ ಬೊಕ್ಕ ಸ್ವಿಚ್ ನಂಬರ್ ಪನ್ನೊಂದುಲ್ಲೆ ಸೊ ಪಾರ್ಟ್ನರ್ಸ್ ನಕ್ಲು ಇತ್ತೆ ಅಕ್ಲಿಗೆ ಪಾರ್ಟ್ನರ್ ಬೋರ್ಡು ಮ್ಯಾರೇಜ್ ಆಯರೆ ಒಂಜಿ ಆಣ್ ಬೋರ್ಡು ಸೊ ಅಕ್ಲಿಗೆ ಆ ಒಂಜಿ ಸ್ವಿಚ್ ಬೋರ್ಡ್ ದೊಟ್ಟಿಗೆ ಒಂಜಿ ರೋಸ್ ಪಾಟ್ಸ್ ಪನ್ಪಿನ ಒಂಜಿ ಒಂದು ಉಪ್ಪುನು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಪ್ಪುನು ಗೊತ್ತಾಂಡ ಸೊ ಅವಿನ ಚಾಂಟ್ ಮಂತೊಂದು ಉಪ್ಪುನಾಗ ಆ ಒಂಜಿ ರೋಸ್ ಪಾಟ್ಸ್ ಒಂಜಿ ಬ್ರೇಸ್ಲೆಟ್ ಇತ್ತನಾಡ ಈ ಋಷಿಮುನಿ ನಕಲು ಒಂಜಿ ಇಂಚ ಮಂತದ ತುಲೆ ಅನ್ನೆನಿಕ್ಲೆಗೆ ಒಂಜಿ ತೂಪವೆ ತುಲೆ ಋಷಿಮನಿ ನಕಲು ಒಂಜಿ ಇಂಚ ಮಂತದ ಒಂಜಿ ಜಪ ಮಂತೊಂದು ಉಪ್ಪಿರತ್ತ ಸೇಮ್ ಅಂಚನೆ ಆ ಒಂಜಿ ಸ್ವಿಚ್ ವರ್ಡ್ನು ನಿಕುಲು ಪನೊಂದು ಬತ್ತನಾಂಡು ನಿಕುಲು ಎಂಚಿನ ಎನ್ನದು ಪೊರ್ತುಲ ಅವು ಖಂಡಿತವಾದಲ ನಿಕ್ಲೆ ರಿಸಲ್ಟ್ ವರ್ಕ್ಡೆ ಬಕ್ಕೊಂಜಿ ಮದ್ಮೆಗೊಂಜಿ ಲೆಪ್ಪೆರೆ ನಾನು ಮರಪ್ಪು ನಿಕುಲು ಏರು ಎಕ್ಸ್ಪೆಕ್ಟ್ ಮನ್ಪೋರ ಆಣ್ ಅಂಚಿನನೆ ಆಣ್ ನಿಕ್ಲೆಗೆ ತಿಕ್ಕುನು ಏರು ಇತ್ತೆ ಸಪೋಸ್ ನಿಕುಲು ಒಂಜಿ ಪ್ರೀತಿ ಮಂತೊಂದು ಉಳ್ಳಾರು ನಿಕ್ಲೆಗೆ ಅವೇ ಒಂಜಿ ಆಣ್ ಬೋರ್ಡು ಸೊ ಆ ಒಂಜಿ ಆಣ್ ಬೋರ್ಡ್ ಉಂದು ಆಂಡಲ್ಲ ಆ ಒಂಜಿ ಸ್ವಿಚ್ ನಂಬರ್ ಏನ್ ಕೊರ್ಪೇನು ಸೊ ನಿಕ್ಲು ಅವೇನು ಫಾಲೋ ಮಂತು ತೂಲೆ ಬೊಕ್ಕ ಖಂಡಿತವಾಗ್ಲ ಎಂಕ್ಲೆ ನಿಕ್ಲಿಗೆ ಒಂಜಿ ಪಾಸಿಟಿವ್ ರಿಸಲ್ಟ್ ಬತ್ತನಾಂಡ ಎನ್ನೊಂಜಿ ಕಮೆಂಟ್ಸ್ ಪಾಡ್ರೆ ಮರಪುಚ್ಚಿ ನಿಕುಲು ಆ ಒಂಜಿ ಕಮೆಂಟ್ಸ್ ದ್ಯಾನು ಸ್ಕ್ರೀನ್ ಶಾಟ್ ದೇತದೆ ಯಾನು ಕಮ್ಯುನಿಟಿ ಪೋಸ್ಟ್ ಡ್ಯಾನು ಒಂದು ಮನ್ಪೆ ದಯಪಂಡ ಎತೋ ಜನಕ್ಕೆ ನೆಗೆಟಿವ್ ಥಿಂಕ್ ಮಂತೊಂದು ಉಪ್ಪೇರು ಸೊ ಅಕ್ಲೆಗೆ ಒಂಜಿ ನಿಕ್ಲ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಒಂಜಿ ಅಕ್ಲೆಗೆ ಒಂಥರ ಒಂದೇ ತಲಕನೆ ಹಾಪುನು ಗ್ಲೂಕೋಸ್ ತಲಕನೆ ಹಾಪುನು ಓಕೆ ಸೊ ಮಸ್ತ್ ಜನ ಎಂಕ್ ಯಾನ್ ಕೊರ್ನ ಟೆಕ್ನಿಕ್ 80% ಜನಕ್ಲೆಗೆ ರಿಸಲ್ಟ್ ಎಡ್ಡೆನೆ ಬೈದನು ಅಂಚ ಬಕ್ಕೊಂಜಿ ಒಂತಲೆ ನಾನು ಸ್ವಿಚ್ ಹೊಡ್ಕೊರ್ಪೆ ಆಯ್ತು ಮಿಡ್ಲೆ ನಾನು ಪಂಡ ಎಂಕ್ ಕೆಲವದ ಪುರ ಅಟಿಲ್ಗೊಂಡು ಪಾತ್ರೆ ನನ್ನ ಪುಪ್ಪುಸಿ ಅವೇನು ಪುರ ಪನ್ಪೇನು ಮುರಣಿ ಇಂಜಿ ನಾನು ಬ್ಲಾಗ್ಡ್ ಲಲಿತಾ ಜ್ಯುವೆಲ್ಲರಿ ಪೂದಿತ್ತ ಸೊ ಅಲ್ಪ ಏನು ಒಂಜಿ ಕಾಯಿನ್ಸ್ದ ತೂಪ ಅದಿತ್ತೆ ಅವು ಒಂಜಿ ಯಾನ್ ಪಾಡ್ದಿನ ಮ್ಯೂಸಿಕ್ ಕಾಪಿರೈಟ್ ಬದದಿತ್ತನು ಸೊ ಯಾನ್ ಪಂತಿನ ಬೋರ್ಡ್ಲ ಇಟ್ಟು ಪೋತುಂಡು ಸೊ ಯಾನ್ ಮುರಣಿ ತೂಪದಿನ ಒಂಜಿ ಕಾಯಿನ್ಸ್ ಉಂಡತ ಅವು ಅಕ್ಷಯ ತೃತೀಯಾಗ ಇನ್ನಿತ ದಿನ ಅಕ್ಷಯ ತೃತೀಯ ಸೊ ಅಕ್ಲು ಪಂಡೇರು ಒಂದಿನ ಮೇಡಮ್ ಒಂದಿನ ಇನ್ನಿ ಬುಕ್ ಮನ್ಪುಲೆ ಎಲ್ಲ ಅಕ್ಷಯ ತೃತೀಯದ ಅನಿ ಬದುಕೋನಲ್ಲಿಂದು ಪಂಡ ಅಕ್ಷಯ ತೃತೀಯಾಗ ಬೊಳ್ಳಿ ಅತ್ತನಾಡ ಇನ್ನಿತ ದಿನ ಮೈಪು ಸುಡಿಕ ನೋಡು ಮೈಪು ಸುಡಿಕಂತ ನನ್ನ ಲಕ್ಷ್ಮಿ ಬತ್ತಿಲ್ಲ ಗೊತ್ತಾಂಡ ಬಣ್ಣ ಹೆಚ್ಚಿನಕ್ಲಿಗೆ ಅನುಕೂಲ ಎತ್ತಿನಕ್ಲು ಬೊಳ್ಳಿದ ಕನಪಿರು ಕೆಲದಕ್ಕಲು ಬಂಗಾರದ ದಿನ ಬೊಳ್ಳಿದ ಕಂತನೆಡ್ಡೆ ಅಕ್ಷಯ ತೃತೀಯದ ದಿನ ಅಂಚ ಸೊ ಅಕ್ಷಯ ತೃತೀಯದ ದಿನ ಬೊಳ್ಳಿದ ಕಾಯಿನ್ಸ್ ಲಕ್ಷ್ಮಿನ ಕಾಯಿನ್ಸ್ ಅತ್ತನಾಡ ಅನುಕೂಲ ಇಜ್ಜಂದಿನಕ್ಲು ಮೈಪು ಸುಡಿ ಪತ್ತೊಂದು ಬತ್ತನಲ್ಲ ಮಸ್ತ್ ಎಡ್ಡೆ ಇಲ್ಲದು ಬೊಕ ಏಪಲ ಮೈಪು ಸುಡಿನ ಉಂಡತ ಇಂಚ ಸ್ಟ್ರೇಟ್ ದಿ వచ్చి ಇಂಚ ಜಪಡಾದಿಲೆ ಮೈಪು ಸುಡಿನ ಅಪಗ ನಮ್ಮ ಎಲ್ಲ ಲಕ್ಷ್ಮಿ ಏಪಲ ಉಂತು ದುಪ್ಪುಂಡು ಬೊಕ ಅಂಚೆನೆ ಒಂಜಿ ವೀನಸ್ತಲ ಏನು ಪಂದಿತ್ತೆ ನೆಟೆ ಇಂಚ ಸ್ಪ್ರೇ ಪಾಡ್ದು ನೆಟೆ ಯಾನ್ ಬಯ್ಯದ ಪೊರ್ತು ಇತ್ತೆ ಕಾಣದ ಪೊರ್ತು ಉಲ್ಲಾನ ಅಂಚಾದ ಇಜಿನಾಂಡ ಯಾನ್ ಬಯ್ಯದ ಪೊರ್ತು ಬೊಲ್ಪತ್ತಾನಗ ನೆಟೆ ಈ ಒಂಜಿ ಜಾಗೆ ಉಂಡತ ಒಂದು ಶುಕ್ರನ ಜಾಗೆ ಗೊತ್ತಾಡ ನೆಟೆ ಪರ್ಫ್ಯೂಮ್ ರಟ್ಟಾದು ನೆಟೆ 24 ಆಕ್ಟಿವೇಟ್ ಮನ್ಪುನ ಐಡ್ಲ ಕನೆಟೆ ರೆಡ್ ಕಲರ್ಡ್ 6 ಬೊಕ ನೆಟೆ ಒಂಜಿ ತ್ರಿಭುಜ ಬಕ್ಕೊಂಜಿ ಸ್ವಸ್ತಿಕ ಒಂದು ಲಕ್ ಬೊಕ ವೆಲ್ತ್ದ ಈ ಒಂಜಿ ಜಾಗೇನು ನಿಕುಲು ಸ್ಟ್ರಾಂಗ್ ಮಂತನಾಡ ಆಕ್ಟಿವೇಟ್ ಮಂತನಾಡ ನಿಕ್ಲಿಗೆ ಸತ್ಯ ಬನ್ಪೆ ಕಾಸುಗೆ ಕೊರತೆನೆ ಪೂಜೆ ಅಂದಾರ್ಥ ತುಲೆ ಫ್ರೈಡದ ದಿನ ಮನ್ಪುಲೆ ಶುಕ್ರವಾರದ ದಿನ ನಿಕುಲು ಪಡ್ಸಿಡು ಕೆಂಪುದ ಒಂಜಿ ಕುಂಟುಡು ಎರ ಒಂಜಿ ಕೇಂದಿತೆರೆಂಡ ಅವು ಒಂಜಿ ಎಂಚಿನ ಪಂಡದು ಶುಕ್ರವಾರದ ದಿನ ಕೆಂಪು ಕುಂಟುಡು ಐನು ಒಂದು ಬೆಳ್ತಕ್ಕಿ ಬಕ್ಕ ಮೂಜಿ ಲವಂಗ ಮೂಜಿ ಏಲಕ್ಕಿ ಮೂಜಿ ಒಂದು ಪೆಪ್ಪರ್ ಈತೆನು ಒಂಜಿ ಕೆಂಪುದ ಕುಂಟುಡು ಟೈಮ್ ಅಂತದ್ದು
ಬಕ್ಕ ಒಂಜಿ ಐತೋಲೈಡ್ ಒಂಜಿ ಕಾಯಿನ್ಸ್ ಪಾಡದು ಬೊಳ್ಳಿದಾಂಡ ಬಕಲ ಮಸ್ತ್ ಎಡ್ಡೆ ಬೊಳ್ಳಿದ ಪಾಂಡ ಲಕ್ಷ್ಮೀನ ಎತ್ತನಾಂಡ ಬಕಲ ಎಡ್ಡೆ ಅವರೊಂಜಿ ಕಟ್ಟುದುಂಡತ ನಿಕ್ಲ ಒಂಜಿ ಪರ್ಸದೊಲ ಹಿಡ್ದಿಲಿ ಖಂಡಿತವಾಗ್ಲ ನಿಕ್ಲಿಗೆ ಕಾಸುಗೊಂಜಿ ಕೊರತೆ ನೆಪ್ಪುಜಿ ಮನಿ ಫ್ಲೋ ಒಂದು ಅಂದತ್ತು ತುಲಿ ಕಾಸಿಗೆ ಏಪಗಲ ಕೊರತೆ ಪೂಜಿ ಓಕೆ. ಸೊ ಯಾನ್ ಪನ್ಪುನಂಚಿನ ಟೆಕ್ನಿಕ್ ನಿಕುಲು 100% ಎಸ್ ಒಂದೊಂಜಿ ಈತು ಪುರ ಪನ್ನ ಮೇರು ಟೆಕ್ನಿಕ್ ರಿಸಲ್ಟ್ ಬರ್ಪುನೊಂದಾಂಡ ಫಾಲೋ ಮನ್ಪುಲಿ ಒವೇ ಒಂಜಿ ರೀತಿದ ಒಂಜಿ ನೆಗೆಟಿವ್ ಥಾಟ್ಸ್ ಕೊರಚಿ ನೆಗೆಟಿವ್ ಥಾಟ್ಸ್ ಬತ್ತಿ ಬೆಟ್ಟಿಗೆ ಕ್ಲಿಯರ್ ಕ್ಯಾನ್ಸರ್ ಸರೆಂಡರ್ ಅಂತ ಪನ್ಲೆ ಖಂಡಿತವಾಗ್ಲ ರಿಸಲ್ಟ್ ಎಡ್ಡೆನೆ ಬರ್ಕೊಂಡು ಅಂಚೆನೆ ಪ್ರತಿ ಒಂಜಿ ಮನುಷ್ಯಗೊಂಜಿ ಲೈಫ್ ಬಡತನ ಪೋಡ್ ಎಂಕ್ಲೆ ಒಂಜಿ ಲಕ್ಸುರಿ ಲೈಫ್ ಬರಡು ಆಪುನು. ಸೊ ಅಂಚಿನಕ್ಲೆಗ್ಲ ಇನ್ ಪಂದು ಕೊರೊಂದುಲ್ಲೆ ಅವೇನು ನಿಕ್ಲು ಫಾಲೋ ಮನ್ಪುಲೆ ಬಕ್ಕ ನಿಕ್ಲ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಖಂಡಿತವಾಗ್ಲೇ ಒಂಜಿ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಅಂಚೆನೆ ಏರೆಗೆ ಮಾತ ಒಂದು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋರ್ಡು ತುಲೆ ಒಂದು ಪಂಡ ಯಾನು ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪನ್ಪೆತ. ಸೊ ನಿಕ್ಲಿಗ ಆ ಒಂಜೊಂಜಿ ವಿಷಯ ಒಂಜೊಂಜಿ ಎಂಡ ಕ್ರಿಸ್ಟಲ್ದ ಬ್ರೇಸ್ಲೆಟ್ ಉಂಡು ಒಂದು ತುಲೆ ಮನಿ ಮ್ಯಾಗ್ನೆಟ್ ಒಂದು ಪೈರೇಟ್ ಸ್ಟೋನ್ ಬ್ಲ್ಯಾಕ್ ಮ್ಯಾಜಿಕ್ ಎವಿಲೈ ಪೂರ ಕಣ್ಣ ದೃಷ್ಟಿ ಪೂರ ಇತ್ತನಂಡ ಒಂದು ನಮಕ್ ಏರ್ಲ ದಾಲ ಪಂತನಲ್ಲ ನಮಕ್ ಎಫೆಕ್ಟ್ ಆಪುಜಿ ಒಂದು ಪೈರೇಟ್ ಸ್ಟೋನ್ದ ಒಂದು ಎಮೆಥಿಸ್ಟ್ ಕಾನ್ಸಂಟ್ರೇಷನ್ ಫೋಕಸ್ ಬಕ್ಕ ಗಿಡ್ಡಿನೆಸ್ ಹೆಚ್ಚಿನ ಎಂಕ್ ಗಿಡ್ಡಿನೆಸ್ ಪ್ರಾಬ್ಲಮ್ ಉಂಡು ದೇಪಂಡ ಎಂಕ್ ದೊಂಬು ಪೂರ ಪೋದು ಬತ್ತನ ಆಪುಜಿ. ಸೊ ಗಿಡ್ಡಿನೆಸ್ ಪ್ರಾಬ್ಲಮ್ ಪೂರ ನೆಟ್ ಎಮೆಥಿಸ್ಟ್ ಕಂಟ್ರೋಲ್ ಬರ್ಪುಂಡು. ಸೊ ಏರಿಗಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಂತೊಂದು ಪೂರತ. ಸೊ ಅಕ್ಲೆಗ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತನಂಡ ಎಂಕೊಂಜಿ ತುಲೆ ಯಾನು ಇನ್ಸ್ಟಾಗ್ರಾಮ್ ಏನು ID ಪಾಡ್ದುಪ್ಪು ಏನು ಅಡಿಗೆ ಒಂಜಿ ಬತ್ತದು ನಿಕ್ಲೆಗ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತನಂಡ ಪಲ್ಲೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಉಂಡು. ಸೊ ನಿಕ್ಲೆಗ್ ಯಾನು ಕ್ಲೆನ್ಸಿಂಗ್ ಮಂತದೆ ಕೊರ್ಪೇನು. ಸೊ ಚಾರ್ಜ್ ಅಂತೆ ಜಾಸ್ತಿ ಎಪ್ಪುಂಡು ಆಂಡ ಯಾನು ಐಕ್ ಮನ್ಪುನ ಸ್ವಿಚ್ ಕೋಡು ಒಂದು ಏನು ದೆತೊಂಡ ನಿಕ್ಲೆಗ್ ಸ್ವಿಚ್ ಕೋಡು ಸ್ವಿಚ್ ನಂಬರ್ ಪೂರ ಯಾನು ಪಂದು ಕೊರ್ಪೇನು ಕೆಲದಕ್ಲು ಆನ್ಲೈನ್ ಉಪ್ಪುಂಡು ಕಮ್ಮಿ ರೇಟ್ಗೆ ಉಪ್ಪುಂಡು ಆಂಡಕ್ಲು ಕ್ಲೆನ್ಸಿಂಗ್ ಎಂಚ ಮನ್ಪುಂಡು ಒಂಜೊಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಗೆ ಒಂಜೊಂಜಿ ಟೈಪ್ದ ಕ್ಲೆನ್ಸಿಂಗ್ ಉಂಡು ಆಕ್ಟಿವೇಟ್ ಎಂಚ ಮನ್ಪುಂಡು ಪೂರ ಉಪ್ಪುಂಡು ಗೊತ್ತಾಂಡ ಸೇಮ್ ಒಂಜಿ ಮೆಥಡ್ ಉಪ್ಪುಜಿ. ಸೊ ಎನ್ನ ಒಂಚೂರು ಚಾರ್ಜ್ ಜಾಸ್ತಿ ಇಪ್ಪುಂಡು ದ್ಯಾಗ್ ಚಾರ್ಜ್ ದ್ಯಾಗ್ ಪಂಡ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಒಂದು ದೆತೊಂದು ಬಕ್ಕ ವಾ ಕ್ರಿಸ್ಟಲ್ ದೆತೊಂದರ್ತುಲ್ಲ ನಿಕ್ಲು ಐಕ್ ದಕ್ಕ ಏನು ಸ್ವಿಚ್ ಕೋಡ್ಲ ಕೊರ್ಪೇನು. ಸೊ ಅಂಚ ನಿಕ್ಲೆಗ್ ಏರೆಗ್ಲ ಒಂದು ಇಂಚಿನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತಿನಂಡ ಎಂಕೊಂಜಿ ಇನ್ಸ್ಟಾಗ್ರಾಮ್ DM ಅನ್ಪುಲೆ ನಿಕ್ಲೆಗ್ ಅಲ್ಪ ಬರ್ತದೆ ನಿಕ್ಲ ಅಡ್ರೆಸ್ ಪೂರ ಕೊರ್ನಂಡ ನಿಕ್ಲ ಆ ಒಂಜಿ ಅಡ್ರೆಸ್ಗೆ ಕೊರಿಯರ್ ಅದು ಬರ್ಪುಡು ಅಂಚ ಓಕೆ ಅನಿತೆ ಸ್ವಿಚ್ ವರ್ಡ್ ಬಕ್ಕ ಸ್ವಿಚ್ ಕೋಡ್ ಕೊರ್ಪೆ ಇತ್ತೆ ಫಸ್ಟ್ ದ ಸ್ವಿಚ್ ವರ್ಡ್ ದಾದ ಗೊತ್ತನ ಏರೆಗ್ ಮದ್ಮ್ಯಾತ್ ಜಿತುಲ ಏರೆಗ್ ಅಕ್ಲೆಗ್ ಒಂಜಿ ಅಕುಲೊಂಜಿ ಎನ್ನಿನ ಒಂದು ತಿಕ್ಕೋಡು ಪ್ರಪೋಸಲ್ ಬರೋಡು ಅಂಚಿನ ಅಕ್ಲೆಗ್ ಒಂಜಿ ಚಾಂಟ್ ಮನ್ಪೆರ ಒಂದು ಸ್ವಿಚ್ ವರ್ಡ್ ಕೊರ್ಪೇನು ಕನ್ಸೀಡ್ ಕ್ಲಿಯರ್ ಸೆಂಟರ್ ಫೈಂಡ್ ಡಿವೈನ್ ಪಾರ್ಟ್ನರ್ ಹೋಲ್ ಒಂದೇ ನಾನು ಡಿಸ್ಪ್ಲೇಡ್ ಮಾಡ್ಬೇನು ಒಂದಿನ ಈ ಒಂಜಿ ವರ್ಡನ್ನು ಚಾಂಟ್ ಮಂತು ಒಂದು ಪುಲೆ ನಿಕ್ಲೆಗ್ ಚೇಂಜಸ್ ನಿಕ್ಲೆಗ್ ಗೊತ್ತಾಪುನು ಪ್ರಪೋಸಲ್ ಬರೋದು ನಕ್ಲೆ ಸ್ಟ್ರಕ್ ಆದಿತ್ತು ನನ್ನ ಪ್ರಪೋಸಲ್ ಬರ್ರೆ ಸ್ಟಾರ್ಟ್ ಆಪುನು. ಸೊ ನೆಕ್ಸ್ಟ್ ದ ಸ್ವಿಚ್ ವರ್ಡ್ ಎಮೆರಾಲ್ಡ್ ಡೈಮಂಡ್ ವೀನಸ್ ಲವ್ ಅವಲ ಯಾನು ಪ್ರತಿ ಒಂಜಿ ಯಾನು ಪನ್ಪುನಂಚಿನ ಸೆಂಟೆನ್ಸ್ ನೆಟೆ ಯಾನು ಡಿಸ್ಪ್ಲೇಡ್ ಪಾಡ್ದುಪ್ಪೆ ಅವೇನು ಅಂಚೆನೆ ಚಾಂಟ್ ಪನ್ಪುಲೆ ಬಕ್ಕ ಥರ್ಡ್ ಒನ್ ಟುಗೆದರ್ ಫೈಂಡ್ ಡಿವೈನ್ ವೀನಸ್ ಲವ್ ಫೋರ್ತ್ ಒನ್ ಬ್ರಿಂಗ್ ಡಿವೈನ್ ಚಾರ್ಮ್ ಫೈಂಡ್ ಲವ್. ಈ ಒಂಜಿ ಸ್ವಿಚ್ ವರ್ಡ್ ಅನ್ನು ನಿಕ್ಲು ಚಾಂಟ್ ಮಂತೊಂದಿತ್ತನಾಂಡ ನಿಕ್ಲೆಗ್ ಪ್ರಪೋಸಲ್ ಬರಂದಿ ನಕ್ಲೆಗ್ ಪ್ರಪೋಸಲ್ ಬರ್ರೆ ಸ್ಟಾರ್ಟ್ ಆಪ್ನು ನಿಕ್ಲ ಇಂಚಿನಾಂಡ ಪ್ರೀತಿ ಮಂತದಿತ್ತನಾಂಡ ಅವೇ ಒಂಜಿ ಪಾರ್ಟ್ನರ್ ನಿಕ್ಲೆಗ್ ಬರ್ಪುಲಕ ಒಂದು ಈ ಒಂಜಿ ಸ್ವಿಚ್ ವರ್ಡ್ ನಿಕ್ಲೆಗ್ ಹೆಲ್ಪ್ ಆಪುನು ಮಸ್ತ್ ಹೆಲ್ಪ್ ಆಪುನು ಚಾಂಟ್ ಮಂತೋಂದುಪ್ಪುಲೆ ಚಾಂಟ್ ಮಂತೊಂದುಪ್ಪುಲೆ ಓಕೆ. ಸೊ ಇತ್ತೆ ಒಂಜಿ ಸ್ವಿಚ್ ನಂಬರ್ ಕೊಪ್ಪೇನು ಈ ಸ್ವಿಚ್ ನಂಬರ್ ನಿಕುಲು ಏರ್ ಪ್ರೀತಿ ಮಂತದುಲ್ಲ ಅವೇ ಒಂದು ಸ್ಪೆಸಿಫಿಕ್ ಪರ್ಸನ್ ಎಂಕ್ ಆ ಒಂದು ಪರ್ಸನ್ ಎನ್ನ ಲೈಫ್ ಬರೋಡು ಎಂಕ್ ಲೈಫ್ ಪಾರ್ಟ್ನರ್ ಬರೋಡು ಅಂಡ ಆ ಒಂದು ಸ್ವಿಚ್ ಕೋಡ್ ನಂಬರ್ 527054 ಈ ಒಂಜಿ ನಂಬರ್ನ ನಿಕುಲು ರೆಡ್ ಇಂಕ್ ಪೆನ್ಡ್ ಲೆಫ್ಟ್ ಹ್ಯಾಂಡೆಡ್ 45 days ಬರೆಯೋಡು ಲೆಫ್ಟ್ ಹ್ಯಾಂಡೆಡ್ ರೆಡ್ ಇಂಕ್ ಪೆನ್ಡ್ ಓಕೆ ಖಂಡಿತವಾಗಲ ರಿಸಲ್ಟ್ ಬರ್ತಾನ ಆ ಒಂಜಿ ಬರೇನಾಗ ನಿಕುಲು ಡೈಲಿ ಒರೆಸಿನಕ್ಕೆ ತಕ್ಕ ಬರೆಯಂದು ಬಲ್ಲೆ ಎಲ್ಲಿ ಅಕ್ಷರ ಬರೆಯಲಿ ಬಡಿತನ ಓಕೆ. ಸೊ ನಿಕುಲು ಅವು ಬರೇನಾಗಲ ಅಂಚೆನೆ ನಿಕುಲು ಏನು ನೋಡಿ ಆ ಒಂಜಿ ಪರ್ಸನ್ ಎಂಕ್ಲ ಲೈಫ್ ಬತ್ತಿರ್ಪಣದು ಎಸ್ ರಿಸಲ್ಟ್ ಬರ್ತನಣ್ಣ ಎಂಕ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪರೆ ಮದ್ದಪ್ಪಚ್ಚಿ ಓಕೆ. ಸೊ ಅವು ಆಡತ ಇತ್ತೆ ಎಷ್ಟೋ ಜನಕ್ಕೆ ಎಂಕ್ ಮಸ್ತ್ ಕಾಸು ಬೋಡು ಎನ್ನ ಲೈಫ್ಲ ಲಕ್ಸುರಿ ಅವಡು ಎಂಕ್ ಕಾಸಿಗೆ ಪಲ ಅನಪತ್ಯ ಉಪ್ಪಿರಲಿ ಕಾಸಿಗೆ ಪಲ ಬಡತನ ಉಪ್ಪಿರಲಿ ಪ್ರತಿ ಒಂಜಿ ಮನುಷ್ಯನ ಆಶೆ ಉಂದುವೆ ಎಂಕ್ ಕಾಸು ಏರ್ ಕಾಸು ಬುಡ್ಚಿಂದ ಬಂದ್ಪಿರಿತದ ಕಲೊಡತ. ಸೊ ಮನುಷ್ಯನ ಪ್ರತಿ ಒರಿಯಾಗ ಪ್ರಾಬ್ಲಮ್ ಸಾಲ್ವ್ ಆವಡಣ ಹೋಗ್ಬೋಡು ಕಾಸು ಬೋಡು ಆ ಕಾಸು ಬೋಡು ನಾಡ ಮನಿ ಫ್ಲೋ ಅವಂದು ಎತ್ತುನ ಉಪ್ಪೋಡಾಂಡ ಒಂಜಿ ಯಾನು ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪೇನು ಆ ವರ್ಡ್ ದಾದಂದು ಪನ್ನಗ ಪ್ಲೆತೋರ
ಓಕೆ ಈ ಒಂದು ವರ್ಡ್ಲ ಯಾನು ಡಿಸ್ಪ್ಲೇಡ್ ಪಾಡ್ದುಪ್ಪೆ ಅವೇನೊಂಜಿ ಚಾಂಟ್ ಮಂತೊಂದೇ ಬೆಲೆ ಪ್ಲೆತೋರ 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 ಐಡ್ದಕ್ಕ ನಿಕ್ಲ ಲೈಫ್ ಆಪಿನಂಚಿನ ಚೇಂಜಸ್ ತೂಲೆ ನಿಕುಲು ನಿಕ್ಲೆಗ ಕಾಸು ಬರ್ಪಿನ ಬ್ಲಾಕೇಜ್ ಆದುಪ್ಪುಡು ಅತ್ತ ನನ್ನ ಕಾಸು ಬರ್ಪಿನ ಇನ್ಕಮ್ ಸೋರ್ಸೇ ತೋಜುಜಿ ನಿಕ್ಲೆಗ್ ಒಳ್ತುಡ್ ದಾಂಡಲ ಡಿವೈನ್ ನಿಕ್ಲೆಗ್ ಖಂಡಿತವಾದಲ ನಿಕ್ಲೆಗ್ ಆ ಒಂಜಿ ಮುಂದಿನ ಕಾಸದ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಮಂತ್ ಕೊರ್ಪುಣಿ ಈ ಒಂಜಿ ಅದ್ಭುತವಾಯಿ ನಂಚಿನ ವರ್ಡ್ ಉಂಡತ ಮಂತು ತುಲೆ ಪ್ಲೆತೋರ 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 ಪಂಡ ಚಾಂಟ್ ಮನ್ಪುಲೆ ಚಾಂಟ್ ಸಪೋಸ್ ನಿಕುಲು ಡ್ಯೂಟಿಡುಲ್ಲ ನಿಕ್ಲೆಗ್ ಅವು ಪನಿಯರ ಪೂಜಿ ಅಪಗದಾದ ಅನ್ಪಲೆ ಗೊತ್ತನ ವೈಟ್ ದೊಂಜಿ ಚೀಟಿಡು ಅವೇನೊಂಜಿ ಬರೆಯಲಿ ಬರೆದು ಇದಕ್ಕ ಯಾನ್ ಮುರಣಿಲ ಪಂತೇನು ವಾಟರ್ ಟೆಕ್ನಿಕ್ ಒಂಜಿ ಗುಡ್ಕು ಪರಂದು ಬಲ್ಲೆ ಮನಸ್ಸು ಡಿನ್ನೆಲೆ ಪ್ಲೇತೋರ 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 ಪಣ್ಣದು ಪನೊಂದು ಬಲ್ಲೆ ನಿಕ್ಕಲ ಲೈಫ್ ಡಾಪಿನ ಚೇಂಜಸ್ ತುಲೆ ಎನ್ನ ಲೈಫ್ ನಿಕುಲು ತೂದೇವು ಪರ 8 months ಎನ್ನ ಲೈಫ್ ಏತ್ ಚೇಂಜ್ ಆತನು ಏತ್ ಯಾನು ಗ್ರೋತ್ ಆವೊಂದುಲ್ಲೆ ಟಚ್ ಉಡು ನಿಕುಲು ತೂವೊಂದು ಎಲ್ಲಾರು ಬಾಕಿ ದಕ್ಕಲ ಬಿಡ್ಲೆ ಎನ್ನಮೇ ಲೈಫ್ ನಿಕುಲು ಲಾಸ್ಟ್ ಇಯರ್ ಪೋದು ತೂಲೆ ಎನ್ನ ಲೈಫ್ ಎಂಚೆತ್ತನಂದು ಇತ್ತದ 8 months ರಿಸಲ್ಟ್ ತುಲೆ ನಿಕ್ಲೆಗೆ ಗೊತ್ತಾಪುಂಡು ಚೇಂಜಸ್ ಎಂಚಿನ ಪಂಡದು ಬಕ್ಕ ಯಾನು ಕೊಡಂಜಿ ಪನ್ಪಿನಾನು ಆಯ್ನಾತ್ ದಾನ ಧರ್ಮ ಮಂತೊಂದು ಪುಲೆ ನಿಕ್ಲ ಎರಡಲ ಆ ಕ್ಯಾಮರಾದ ಎದುರು ಪಾತದ ದಾನ ಧರ್ಮ ಮನ್ಪೋಚಿ ಪಿರವಡೆ ಮನ್ಪುಲೆ ಬಕ್ಕಲಾತ ದೇವರನ ಆಶೀರ್ವಾದ ಉಪ್ಪುನು ಅಂಚೆನೆ ಮಾತೆರೆಗ್ಲ ನಮ್ಮ ಎಡ್ಡೆನೆ ಬಯಕುಗ ನಮ್ಮ ಏರೆಗ್ಲ ಹಾಳು ಬಯಕುನ ಬೊಡ್ಚಿ ಅಂಚ ವಾರೋಡೊಂಜಿಯನ್ನು ಖಂಡಿತವಾದ್ಲು ಒಂಜಿ ಫ್ರೈಡೇದ ದಿನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಒಂಜಿ ಪಂದು ಕೊರ್ಪೆನೆ ನಿಕ್ಲೆಗ್ ದಯಪಣ್ಣ ತುಲೆ ಎತೋ ಜನತ ಬ್ಲೆಸ್ಸಿಂಗ್ ಉಂಡು ಎತೋ ಜನ ತೆಂಕ್ ಕಾಲ್ ಬರೋಂದುಂಡು ಎನ್ನೊಂಜಿ ಮುರಣಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಆ ನಂಬರ್ ಪಾಡ್ದಿತ್ತ ಸೊ ಎಂಕೊಂಜಿ ಅಬ್ರಾಡ್ದೊಂಜಿ ಅರ್ನ ಲೇಡಿನೊಂಜಿ ಕಾಲ್ ಬತ್ತದಿತ್ತು ಪಾಪ ಆರ್ ಪಾತೆರ್ನಗನೆ ಅರ್ನ ಗದ್ಗದಿತ ವಾಯ್ಸ್ ಎಂಕ್ ಗೊತ್ತಾಂಡು ಎಂಕ್ ದಾಯಪಂಡ ಎನ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಂಡು ಗೊತ್ತಾಂಡ ಸೊ ಎಂಕ್ ಎದುರ್ದ ಪಾತೆರ್ನಕ್ಲ ವಿಷಯಲ ದಾದಂದೆ ಗೊತ್ತಾಪುಂಡು ಸೊ ಆರು ಗದ್ಗದಿತ ಅವನಿತ್ತನು ಏನು ಪಂಡೆ ಮೇಡಮ್ ಇರಿ ಬುಲಿಪೆರ ಬರೋದು ಹೊರ ಗಟ್ಟಿ ಬುಲಿಪುಲೆಂದು ಪಂಡೆ ಆರು ಪಾಪ ಬುಲಿಪೆರ್ಲ ಬುಲ್ತೇರು ಬೊಕ್ಕ ವಿಷಯ ಪಂಡೇರು ಅರ್ನೊಂಜಿ ಹಸ್ಬೆಂಡ್ ಡೆತ್ ಆತನಿಗೆ ಸೊ ಐಡ್ದೊಕ್ಕ ಶ್ರಾದ್ದ ಐಬಕ್ಕ ಪೂರ 13 ದಿನ ಬಕ್ಕ ಇಂಕ ತಿಕ್ಕು ಎಂದು ಪಂಡೇರು ಅರ್ನ ಜೋಕುಲ್ಲ ಆರ್ಲ ತಿಕ್ಕುವರಿಗೆ ಪಂಡದು ತುಲೆ ಎತೋ ಜನಕ್ಕೆ ಯಾನ ಇತ್ತೆ ಗುರ್ತಾತೆ ಒಯ್ಟು ಗುರ್ತಾತೀನಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಡು ಎನ್ನ ಈ ಒಂದು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಎತೋ ಜನ ಯೂಸ್ ಮಾಡ್ತದ್ದು ಎತೋ ಜನಕ್ಕೆ ಮಸ್ತ್ ಹೆಲ್ಪ್ ಆಗ್ತದೆ ಸೊ ಅಕುಲ್ ಪನ್ಪುನ ಬ್ಲೆಸ್ಸಿಂಗ್ ಅಕುಲ್ ಪನ್ಪುನ ಅಂಚಿನ ಎಂಕ ಆ ಒಂದು ಪಾಸಿಟಿವ್ ಫೀಡ್ಬ್ಯಾಕ್ ಉಂಡತ ಮಸ್ತ್ ಪಂಡ ಮಸ್ತ್ ಬಂಜಿಜಿ ನಿನ್ ಗೊತ್ತಾಂಡ ಸೊ ಎಂಕ ನಿಕ್ಕಲ್ನ ಪಾಸಿಟಿವ್ ಫೀಡ್ಬ್ಯಾಕ್ ಇತ್ತನಾಣ ನನ್ನಲಾತ್ ನಿಕುಲು ಗ್ರೋತ್ ಆಪುಲಕ ಯಾನ್ ಮನ್ಪುಯಾನು ಖಂಡಿತವಾದ ನಿಕಲ್ನ ಬೆನ್ನುಲ ಬಾದ್ ಯಾನುಲ್ಲ ಏರ್ಲ ಲೈಫ್ ಗ್ರೋತ್ ಅನ್ನೋದು ಶೇ ಆಯ್ ಗ್ರೋತ್ ಆಯ್ ಮಾರ ಯಾನ್ ಇಂಚೇನಿಲ್ಲ ಅಂಚೆ ಎನ್ನೊಚ್ಚಿ ಗೊತ್ತಾಡ ಸೊ ಆಯ್ನಾತ್ ಎಡ್ಡೆ ಕಾರ್ಯ ಮಂತೊಂದು ಪೂಲಿ ದೇವರಿಗೂ ಮೆಚ್ಚುನಂಚಿನ ಕಾರ್ಯ ಮಂತೊಂದು ಪೂಲಿ ಖಂಡಿತವಾಗ್ಲ 4 ಮೇಟ್ಲ ಬಾಕಿಲು ಓಪನ್ ಆದ ಪುಣ್ಗೆ ನಮ್ಮ ಮಂತಿನ ಪುಣ್ಯದ ಕಾರ್ಯ ಉಂಡತ ಅವು ದೇವರಿಗೆ ತಟ್ಟುಂಡೆ ದೇವರ ಮನ್ಪುರಿ ಬಕ್ಕೊಂಜಿ ಅನ್ನು ಪಂಡ್ರೆ ಮರತು ಬವ್ಯಾಯನು ದಾದ ಗೊತ್ತುಲ್ಲ ಇತ್ತೆ ಸಪೋಸ್ ಇತ್ತೆ ನಿಕುಲೊಂಜಿ ಡಿಪ್ರೆಷನ್ ಉಪ್ಪರು ಟೆನ್ಷನ್ ಉಪ್ಪು ನಾನು ಎಂಕ್ ಇನಿತ ದಿನ ಮಸ್ತ್ ಡಿಪ್ರೆಷನ್ ಉಲ್ಲೆ ಮಸ್ತ್ ಉಂದುಲ್ಲೆ ಪಂಡದು ಇತ್ತೆ ಪೂರ ಒಂಜಿ ರಿಲಿಜನ್ ದಕ್ಕುಲು ಎನ್ನ ಒಂಜಿ ಚಾನಲ್ನ ತೂವೊಂದುಲ್ಲೇರು ಹಿಂದೂ ಮುಸ್ಲಿಮ್ ಕ್ರಿಶ್ಚಿಯನ್ ಪಂಡದು ಸೊ ನಿಕುಲು ಓದುನಂಚಿನ ಕುರಾನ್ ಬೈಬಲ್ ಬಕ್ಕ ಒಂದು ಸಾಯಿ ಸಚ್ಚರಿತ್ರ ಭಗವದ್ಗೀತ ಅವು ಪೂರ ಬುಕ್ ಉಂಡತ ನಿಕುಲು ಓದು ನಂಚಿನ ಸೊ ನಿಕ್ಲೆಗ್ ದಾದಾಂಡಲ ಆ ಒಂಜಿ ದಿನ ಟೆನ್ಷನ್ ಉಲ್ಲರು ಯಾನೊಂಜಿ ನಿಕ್ಲೆಗ್ ಅಂದ ತುಲೆ ಒಂದೊಂಜಿ ಮಂತು ತುಲೆ ಮೆಥಡ್ ನಿಕುಲು ಆ ಒಂಜಿ ದಿನ ಟೆನ್ಷನ್ ಉಲ್ಲರು ನಿಕ್ಲೆಗ್ ಸಾಧ್ಯೇ ತೋಜಿದಿ ದಾದ ಪಂಡದು ನಿಕುಲು ಓದನಂಚಿನ ಭಗವದ್ಗೀತನ ಸಾಯಿ ಸಚ್ಚರಿತ್ರನ ಕುರಾನ ಬೈಬಲ ಇಂಚಿನಾಡಲ ಒಂಜಿ ಓದುನ ಬುಕ್ಕುನು ಪಣ್ಣು ಮುಚ್ಚುದು ದೇವರ ಎಂಕ್ ದಾಲ ಸೊಲ್ಯೂಷನ್ ಇಜ್ಜ ಪಂಡದು ಟಪಕ್ಕಂದು ರಪ್ಪಂದು ಒಂದು ಬುಕ್ಕು ಬುಕ್ಕು ನುಣತ ಇಂಚ ಟಪ್ಪ ಓಣಲಂಜಿ ಬುಕ್ಕದ ಪೇಜಿನ ಟಪಕ್ಕಂದು ಓಪನ್ ಅನ್ಪುನಗ ಓವಾ ಒಂಜಿ ಕಾರ್ನಡ್ ನಿಕುಲು ಎನ್ನು ದಿನ ಒಂದೆತ್ತ ಸಮಸ್ಯೆದ ಪರಿಹಾರ ಇಟ್ಟು ಉಪ್ಪುಂಡೆ ಅಂದ ಅತ್ತ ತುಲೆ ಅಂದ ನಾಡ ಎನ್ನೊಂಜಿ ಕಮೆಂಟ್ ಬಾಕ್ಸ್ ಪನ್ಲೆ ಎಸ್ ಇರ್ ಪನ್ನ ಕರೆಕ್ಟ್ ಪಂಡದು ನಿಕ್ಲೆ ಪರಿಹಾರಲ ಅವೇ ಒಂಜಿ ಪೇಜ್ದ ಮಿಡ್ಲು ಉಪ್ಪುನು ಓಕೆ ಸೊ ಆಯ್ನಾತ್ ನಿಕುಲು ಡಿವೈನ್ ಟ್ರಸ್ಟ್ ಮನ್ಪುಲೆ ಯೂನಿವರ್ಸ್ ಟ್ರಸ್ಟ್ ಮನ್ಪುಲೆ ದೇವರು ನಿಕುಲು ನಂಬಿನ ದೇವರಿನ ಟ್ರಸ್ಟ್ ಮನ್ಪುಲೆ ಖಂಡಿತವಾಗ್ಲೂ ಎಡ್ಡೆನೇ ಒಂದು ಉಪ್ಪುನು ಅಂಚೆನೆ ಒಂಜಿ ಎನ್ನಲ ಬ್ಲೆಸ್ಸಿಂಗ್ ಉಪ್ಪುನು ಪೂರೆಲ್ಲ ಎಟ್ಟೆ ಅವಡು ಗೊತ್ತಣ್ಣ ಸೊ ಅಂಚೆನೆ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪನ್ನೆ ತೂವೊಂದುಲ್ಲ ರಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುನಿಕ್ ಒವೇ ಒಂಜಿ ರೀತಿದ ಕಾಸು ಒಪ್ಪುಜಿ ಸೊ ಎಡ್ಡೆ ಮನಸ್ಸು ನಮ್ಮ ಒರಿಯಗ ಎಡ್ಡೆ ಮನಸ್ಸಲ್ಲಿ ನಮ್ಮ ಒಂಜಿ ಸಪೋರ್ಟ್ ಮಂತುನಂಡ ನಿಕುಲ ತನ್ನಾತಿಗೆ ನಿಕ್ಲೆ ಗೊತ್ತಿ ಜಂದೆ ನಿಕುಲು ಗ್ರೋತ್ ಆವೊಂದೆ ಪೊಪ್ಪರು ಎನ್ನ ಲೈಫ್ ಡೈನ ಚೇಂಜಸ್ ನಿಕುಲು ತೂವೊಂದೆಪ್ಪರು ಅಂಚೆನೆ ಎನ್ನಲ ಒಂಜಿ ಆಶೆ ಎತೋ ಜನ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಮಸ್ತ್
ಉನ್ಮಂತೊಂದುಲ್ಲೆರ್ ಅಕುಲ ಆಯ್ನಾತ್ ಬೇಗ ಗ್ರೋತ್ ಆವಡ್ ಪಂಡದ ಎನ್ನಲ ಒಂಜಿ ಆಶೆ ಆಯ್ನಾತ್ ಬೇಗ ನಿಕುಲ ಸಕ್ಸಸ್ ಆದ್ ನಿಕುಲ ಸಕ್ಸಸ್ ಸ್ಟೋರಿನ ಎನ್ನೊಂಜಿ ವಿಡಿಯೋ ಮುಖಾಂತರ ನಿಕುಲು ಶೇರ್ ಮನ್ಪುಲೆ ಎಂಕಲ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಎನ್ನಾಡ್ದೊಂಜಿ ಈ ತೆಡ್ಡೆ ಇರತ್ತ ಪಂಡದು ಅಂಚ ಸೊ ಮಸ್ತ್ ಲಾಂಗ್ ಅಂಡ್ ವಿಡಿಯೋ. ಓಕೆ ಫ್ರೆಂಡ್ಸ್, ನಾನು ನೆಕ್ಸ್ಟ್ ವಿಡಿಯೋಡ್ ಬರ್ಪ್ಯಾನ್. ಮ್ಯಾನಿಫೆಸ್ಟೇಷನ್ದ ವಾರೋಡ್ ಒಂಜೇ ದಿನ ದೀಪ್ಯಾನ್, ಬಾಕಿದ ದಿನ ಎನ್ನ ಅಂಚಿಂಚಿ ಪೋಪಿನ ಅಡಿಗೆದ ಪತ್ತನ ಐತಂಡೆ ತೂರೊಪ್ಪುಡು ಸಜ್ಜಿಗೆ ಬಜ್ಜಿ ಲುಪ್ಪುಡು ಅಂಚ. ಓಕೆ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ್ ಮದಪುಚಿ. ಅಂಚೆನೆ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.